Yakshathelike. This program is sponsored by Northern Sky, JV Building opposite Government College, Hampankatta, Bangalore. Powered by M. Sanjeev Shetty Silks and Readymades, MG Road, Bangalore. Main Road, Puttur. Co-sponsored by ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ನೇಮಿತ ಮಂಗಳೂರು, ಕೆನರಾ ಲೈಟ್ಸ್ ಗ್ಲೋಬಲ್ ಇಲ್ಯುಮಿನೇಟರ್ಸ್, ಅಗ್ರಿ ಎಂಟರ್ಪ್ರೈಸಸ್ ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಫರ್ನಿಚರ್ಸ್, ಅಂಡ್ ರೋಹನ್ ಕಾರ್ಪೊರೇಷನ್, ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಯಕ್ಷತೆಲಿಕೆ. ಮುದದಿ ಶರವು ಗಣೇಶಗೆ ಎರಗುತ್ತ ಕದಿರೆ ಪುರವಾಸನನು ಬಲಗೊಂಡು ಭಕ್ತಿಯಲಿ ಅಧಟ ಮಗಿಷನ ತರಿದ ಶ್ರೀ ದುರ್ಗಾಂಬಿಕೆಗಭಿನಮಿಸಿ ಪದುಮ ಸಂಭವ ಪ್ರೀತೆಯೊಳು ನಿಜ ಪದ ಪದುಮನಾಭನ ಸ್ಮರಿಸಿ ಶ್ರೀ ಗುರುಪದ ಯುಗವ ಧ್ಯಾನಿಸುತ್ತ ಶ್ರೀ ಗುರುಪದ ಯುಗವ ಧ್ಯಾನಿಸುತ್ತ ಅರಿತು ಒರೆಯುವೆ ಪುಣ್ಯ ಕಥೆಯ ಯಕ್ಷಗಾನದಲ್ಲಿ. ಚೆನ್ನ ಚೆನ್ನಿಗರೊಂದು ದಿನದಲ್ಲಿ ಚೆನ್ನವಾಗಿ ಗುದೆಮ್ಮ ಬದುಕಿದು ಚೆನ್ನ ಚೆನ್ನಿಯರೊಂದು ದಿನದಲ್ಲಿ ಚಿನ್ನವಾಗಿ ಗುದೆಮ್ಮ ಬದುಕಿದು ಉನ್ನತಿಯ ಹಂಬಲಿಸಿ ನುಡಿದನು ಚಿನ್ನ ನುಡಿಯ ಚೆನ್ನ ಚೆನ್ನಿಯರೊಂದು ದಿನದಿ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಗೊತ್ತಾಂಡ ಏರಿದೆ ಏರು ಜನ ಏರು ಎಣ್ಣತೆ ಚೆನ್ನಿ ಚೆನ್ನೆ ಏನ ಚೆನ್ನೆ ನಂಡೆಟಿಗೆ ಅಂಚಲೆ ಪುಣ್ಯ ಚೆನ್ನರಾಯ ನಿನ್ನ ಬುಧಾರ ಚೆನ್ನರಾಯ ಹಾ ಅವಕ ಉದ್ದ ಪುಣ್ಯತೆ ಯಾಕೆ ಚೆನ್ನೆ ಎಂದು ಮಾಡ್ತೀನಿ. ಚೆನ್ನೆ ಮಂಡೆ ಎಂಜಿನ ಅರ್ಥ ಎಡ್ಡೆನ್ನ ಒಂದು ಬೊಕ ಅಂದ ಹಾ ಸಾಧಾರಣ ಈ ಊರುಡು ಎನ್ನ ಗುರ್ತದ್ದನ್ನ ನರಮಾನಿ ಏರ್ಲಜ್ಜಿ ಇಲ್ಲರಿ ಉಂಟು ನಮ್ಮ ನರಮ ಒಂಜಿ ಕತೆ ಗೊತ್ತುಂಡೇರಿ ನರಮ್ಮನೆಗ್ ಬಿಲೆತಿ ಕೊಡ್ನಾಂಡ ಒಂಜ ಕೈಟ್ ಕಾಸು ಬೋಡನ್ನ ಇಜ್ಜಿನ ಮೇಯ್ಟ್ ಮಾಸ ಬೋಡು ಹಾ ಬೊಕ ಕೈಟ್ ಕಾಸುತ್ತನ ಎಲ್ಲೆ ಜೋಕುಲು ಬತ್ತಿ ಒಟ್ಟಿಗೆ ಲೆತ್ತದು ಮಲ್ಲ ಸಮಾರಂಭ ಪಾಡು ಎಲ್ಲೆ ಜೋಕುಲು ಒಂಜಿ ಬಂಗಾರ ಬಾಡಂಬರ್ಡ ఆయన అమ్మేర దుడ్డు ಗೊತ್ತಾನ ఆయన లెత్తంబోదు వేదిక ఎడుకుల్లవి ಕೈಟ್ ಕಾಸದ್ದನ್ನೇ ಎಂಚಿನ ಎಲ್ಲ ಆವಾಡಿ ఆయన ಪಿರಾವುಗೆ ಗಡಪು ಒಂಜಿ ವನಸದಲ್ಪ ಸಾಲು ಅಂತೀರಂಡ ಇಡೆಟ್ ಹೊಡಿ ಪೋ ಸಾಲು ತೋಚನಿಕ್ ಕಣ್ಣು ಬಿಡತ್ತನ ಅಂದ ಅವತ್ತೆ ಬರಡ ಅಂಚಿ ಕಾಸುತ್ತನ ಇಂಚ ಬಣ್ಣ ಕಣ್ಣ ನನ್ನ ಬಳಿ ನೀ ಮುಳ್ಪಂದಿ ಬಟ್ಟೆ ತಂದ್ರೆ ಮುಳ್ಪ ಉಪ್ಪಡ ಅಲ್ಪ ಕಡಪುಡ್ಬೇಕು ದೇವಸ್ಥಾನದ ಕತೆ ಗೊತ್ತು ತುಳಿ ಒಂಜಿ ಪಾಪದ ಪೋಡು ಒಂಜಿ ಎಡ್ಡೆ ದೇವಸ್ಥಾನ ಮೂಜಿ ದಿನ ಸುತ್ತುವರುಡು ದೇವೇರಿನ ತುಯ್ಯರೆ ಬೋಡು ಆಗ ಸುತ್ತು ಬತ್ತು ದೇವರನ್ನ ಕೈತಾಡೆತ್ತನಗೆ ನಾನು ಎಂಚಿನ ನಟ್ಯರ ವೈದ್ಯನಿಂದ ಮರತದು ದುಡ್ಡುತ್ತನೇ ಪಾಡು ವಿಶೇಷ ದರ್ಶನ ಏಳ್ನೂತೈವ ಕಟ್ಟು ನಾನು ದೇವೇರನ ಕಾರ ಮುದ್ದೇಲಿ ದೇವೇರನ ಭಕ್ತಿ ಇಲ್ಲ ತಾರತಮ್ಯ
ಕಾಸು అయిన ನಮ್ಮ ಮುಲ್ಪ ಪಣ್ಕಾಣ ಎಲ್ಲೆಲ್ಲ ಪೇರು ಒಮ್ಮೆ ವಿಟ್ಲಕ್ಕೆ ಬಾ ಮಾರೆ దాదాలు పేరప్పుడు సమాజ బండావు మేర పనియరెద్ది ఐక్య పనుపును కైట్ కాసు పోడు కాసు ఎత్తిన ఆయ పోటనే ఎంచిననే మలపాడు ఏర్న ఇల్లున లాగాడి మలపాడు ఆయకు ఆ మరి అది ಬೇರೆ ದಯೆ ಆಯ ಪಾತೆರನ್ನ ಜಾಗಡಿ ಕಾಸು ಪಾತಿರ್ನು ಅಂಚಾದು ಸುರೂಕುನರಮನಿ ಕಾಸು ಮಲ್ಪೋಡು ಯಾನ ಐನೇ ಮಲ್ತೀನಿ ತೆರಿನಕಲ್ ದಾನೆ ಮಂಡೇರಿ ಸುರೂಕು ಈ ಕಾಸು ಮಲ್ಪು ಬುಕ್ಕ ಕಾಸು ನಿನಾನ ಮಲ್ಪುಂಡು ಸುರೂಕು ಬೆಂದು ಅಂತ ದುಡ್ಡು ಮಲ್ಪೋಡು ಬೆಂದು ಖಾಲಿ ಬೆನ್ನೋಡಂದೇ ಇದ್ದಿ ದುಡ್ಡು ಅಂತ ಈ ಮಳ ಗೊಬ್ಬು ಮಾತ ನಡಪುಂಡತ ಐಕ ಕಟ್ಟಲ್ಲ ದುಡ್ಡು ಜೈರಿಗೆ ಮಾತ ಲೋಕಡ ಅವೈತೆ ನಡಪ ಅದೇ ಬುಕ್ಕ ನಾನೊಂಜಿ ಗೊತ್ತು ನೆಂಚ ದುಡ್ಡು ಕಟ್ಟು ನಕಲು ಒಂಜಿ ಕತೆ ಉಂಟು ಆಯ ಬೋಡನ ಈಗ ಕೋಟಿಯತಿ ಕಡೆ ಪನ್ಪು ಜತ ಮುರಂಡಿಟ್ಟು ಪೋಯಿನೆತ್ತ 15,000 ಕಡೆಯತ್ತ ಐಟ್ ಒಂಜಿ ಬತ್ತದಿತ್ತೇನೆ ಒಂಜಿ 14,000 ಲಾಭ ಆಡುತ್ತೆ ಬುಕ್ಕ ಕಡೆ ಕಾಕಲ್ ಸೈತೇರಿ 25 ಪೌಂಡು ಐಕ ದುಂಬುದಟಂಬಿಯಾಗಿ ಏತ್ ಬತ್ತಲ್ಲ ಮನ್ಪೇನ ಪನ್ಪುಗೆ ಅಂಚ ದುಡ್ಡು ಮಲ್ಪುನ ವಿಧಾನ ಕೆಲವು ನಮೂನೆ ದುಂಡು ಬೇರೆ ಕುಳ್ಳುನಾಡಿಗೆ ದುಡ್ಡು ಮಲ್ಪೋಡು ಕುಳ್ಳುನಾಡಿಗೆ ದುಡ್ಡು ಮಲ್ಪೋಡು ಅನ್ನೋದು ದಾದ ಮಲ್ಪುನ ಬಡ್ಡಿ ಕೊರು ಬಟ್ಟಿಗೆ ಕೊರ್ನ ದುಡ್ಡು ಸೇರೊಂದು ಬರ್ಪುಂಡು ಬೊಕ್ಕ ನನೊಂಜಿ ವಿಷಯ ಉಂಡು ಮೇರೆ ಖಂಡನೆ ಆಯ್ನಾಯ ಒಂಜಿ ನರಮನೆ ಲೆಕ್ಕ ಬದುಕೋಡು ನಾಂಡ ಬುಡೆದ್ದಿ ಒಟ್ಟಿಗೆ ಸರಿಟ್ಟು ಪೋಡು ಅಂದ ಬುಡೆದ್ದಿ ಲಕ್ಷ್ಮಿ ಅದು ಪೋಡು ನಾಂಡ ದಾದ ಅವಡು ಖಂಡನೆ ಆಯ್ನೆ ಲಕ್ಷ್ಮೀ ದೇವರನ ವಾಹನ ಗೊತ್ತುಂಡಿ ಲಕ್ಷ್ಮಿನ ವಾಹನ ಗುಮ್ಮೆ ಅಂದ ಬುಡೆದ್ದಿ ಲಕ್ಷ್ಮಿ ಅದು ಇಪ್ಪೋಡು ನಾಂಡ ಖಂಡನಿ ಗುಮ್ಮೆ ಅದು ಪೋಡು ಬುಡೆದ್ದಿ ಎಂಚಿನ ಮಂಡಲ ಅಪ್ಪಗ ಬುಡೆದ್ದಿ ಲಕ್ಷ್ಮಿ ಅದೇ ಇಪ್ಪೋಳ ಕಂಡನಿ ಒಳ್ಳ ಕಕ್ಕೆ ದಂಚ ಕರೇರೆ ಸುರುಮಲ್ತಿ ಬುಡೆದ್ದಿ ಸನಿ ಆಪಣ ಅಂಚಿತನ ಇಲ್ಲ ಕಂಕಣೆ ಬೋರ್ನಂದೇ ಅರ್ಥ ಅದೇ ಬುಕ್ಕ ನನೊಂಜಿ ಅಣ್ಣ ಕೈಟ್ ಏತ್ ಕಾಸುತ್ತಂಡ ದಾನಿ ನೆಮ್ಮದಿ ಬೋಡು ಮಾನಸಿಕ ನೆಮ್ಮದಿ ಇತ್ತನಾತ್ ನರಮನೆಗೆ ಬೇತೆ ಓಲ ಬೊಡ್ಚಿ ಬಗ ಇರ ದುಡ್ಡು ಏತಲಪ್ಪು ದುಡ್ಡು ನೀರು ವೈಲ್ನದೇ ತೊನಾರು ವೈಲ್ನದೇ ತೊಂದ್ರೆ ಆಪುಡು ವೈನ್ ಅಚ್ಚೆ ವೈನೆಲ್ಲ ಸಂಪಾದನೆ ಆಲ್ಪೇರ ಈರ ಗಾಡಿ ಬೋಡ ದೆತ್ತೊಂಡರೆ ಆಪುಡು ಈರಗು ಎಂಚಿನ ಮುಟ್ಟು ಓವು ಸೈತೆ ಇಂಡಿಯ ಸೈತೆ ನೀರು ಬಿಡ್ದು ಓಪೇರು ಮನದಲ್ಲಿ ಬದುಕದ ಕಡಪುಡು ಬೇರು ದುಡ್ಡು ಕಟ್ಟಣ ಅಂದ ಅಂಡ ಒಂಜಿ ಮಾತ್ರ ದುಡ್ಡು ದೆತ್ತೊಂಡ್ರೆ ಆಪುಜಿ ನೆಮ್ಮದಿದ ನಿದ್ರೆ ದುಡ್ಡು ದೆತ್ತೊಂಡ್ರೆ ಆಪುನ ಐಕೋ ಬೋಡು ಮಾನಸಿಕ ನೆಮ್ಮದಿ ಬೋಡು ನಾನೊಂಜಿ ಕೆಲವು ಬಂತೇರು ದುಡ್ಡು ಕೊರ್ನ ಪ್ರಪಂಚೋಡು ಎಂಚಿನಲ್ಲ ತಿಕ್ಕೊಂಡು ಕೊರ್ನ ದುಡ್ಡು ಬೀರು ದಿಕ್ಕುಜಿ ಅವು ವಿಶೇಷ ದುಡ್ಡು ಕೊರ್ನ ಹೆಂಚಿನೆಲ್ಲ ತಿಕ್ಕೊಂಡು ಕೊರ್ನ ದುಡ್ಡು ಮಾತ್ರ ತಿಕ್ಕೊಂಡೇ ಇತ್ತು ಮತ್ತೆ ಇಂಕ ಅನುಭವ ಆತನ ಬೇರೆ ದುಡ್ಡು ಅಂತ ಚಿಲ್ಲರಿತ್ತಿನ ಕೊರಿಯರ್ ಶುರು ಮಾಡ್ತದೆ ಅಂಡೆ ಅಂಡ ಮಾನಸಿಕ ನೆಮ್ಮದಿ ಬಂದ್ಪ್ರ ಅವು ದುಡ್ಡು ಕೊರ್ನಲ್ಲ ಬರ್ಪುಜಿ ಅವು ಮಾತ್ರ ನಮ್ಮ ಬಣ್ಣಗ ಪಡೆ ಒಂದು ಬರೋಡನ ಇನ್ನ ಅವಸ್ಥೆ ಇಡೆ ಮುಟ್ಟ ಎತ್ತದನ್ ತುಳಿ ಬಾರಿ ಬೇಜಾರಾಪುಂಡಿ ಅಲ್ಲಿ ಏರಡ ಪನ್ಪುನು ಪಂಡದು ಸುಖದ್ದಿ ಅಂಡ ನನ್ನ ವೈಕಲ ದೇವೇರಿ ಕೊರ್ಪುನ ಯಾಸ್ತು ಬನ್ನೋಡು ಯಾಸ್ತು ಅಂಚಂದ ಮಾತಲ ಅಸ್ತು ಬಂಡ ನಾಪುಜಿ ಕೆಲ ದೇವೇರು ಉಂಡತೆ ದುಂಬು ನಮ್ಮ ದುಂಬುದ ಜಮ್ನೋಡು ಪಡೊಂದು ಬತ್ತು ನಾವು ಬೇತೆಪ್ಪುಂಡು ಅವು ಒಂಜಿ ಕತೆ ಗೊತ್ತುಂಡೇರೆ ಪುರುಸತ್ತುಂಡ ಇಂದೆ ಹೊರ ಕೈಲಾಸ ಪರ್ವತೋಡು ಈಶ್ವರ ದೇವರೆಲ್ಲ ಅರ್ನ ಬುಡೆದ್ದಿ ಪಾರ್ವತಿಯ ಕೆಲಕುಲೊಂದು ಇತ್ತೇರಿಗೆ ಪಾರ್ವತಿಯಕ್ಕೆ ಪಾರ್ವತಿ ಪಂಜು ದೇವರ ಪಂಜು ಅಂಜೋ ಕುಲೊಂದಿತ್ತೇರು ಕುಲೊಂದಿಂಚಿ ಲೋಕದಂಚಿ ತುನಕ ದೇವರನ ಭಕ್ತಿಯವರು ಈಶ್ವರ ದೇವರನ ಭಕ್ತಿ ಬಾರಿ ಬರಲು ನಾಮ ಮತ ಪಾಡ್ದು ಭಜನೆ ಮನ ಪೋಂದುಲ್ಲಿ ಪೋನಗ ಮೇರೆ ಪೋಪುನೊಂಡವೆ ಭಜನೆ ಅಂದ್ರೆ ಬಾಯಿ ಬರ್ಪುಜಿ ಆಂಡಲ ಮನಸ್ಸದಲ್ಲೇ ಭಜನೆ ಮಲ್ತ ತಾಳ ಬಟ್ಟು ಪೋಪಿ ಅಪಗ ಪಾರ್ವತಿಯಕ್ಕೆ ಈಶ್ವರ ದೇವರನ್ನ ಎತ್ತು ಬಂಡಿರಿಗೆ ತೂಲೆ ದೇವರೇ ಈರ್ನ ಒಂಜಿ ಬಾರಿ ಮಲ್ಲ ಭಕ್ತಿ ಇಂಬಿ ಆತು ಭಕ್ತಿ ಭಜನೆ ಮಲ್ತ ಪೋನಗ ಆಯಗ ಒಂಜಿ ಬಾಯಿ ಬತ್ತು ನಾನೊಂಜಿ ಬಂಗಾರದ ಪೂಕು ಪರಿಮಳ ಬತ್ತಲೆಕ ಒಂದ ಆಯಗ ಒಂಜಿ ಬಾಯಿ ಬರ್ಪಲೆಕ ಮಲ್ಪುಲಿ ಈಶ್ವರ ದೇವರಂದ್ರೆ ಬೊಡ್ಚಿ ಆಯಗ ಏತು ಬೋರ್ಡ್ ಐನು ಸುರೂಟೆ ಕೊರ್ತೇನೆ ನನ್ನತ್ತೆ ಇಡೆಟ್ಟು ನಮ್ಮ ಕೊರಿಯರೆ ಪೋದು ಆಯ್ತಾನ ಹೆಚ್ಚು ಕಮ್ಮಿ ಅಂಡ ಬೊಡ್ಚಿ ಐಕ್ ಪಾರ್ವತಿ ಕೊಂಡ್ರೆ ಅವು ಮಾತೆಂಕ್ ಗೊತ್ತುದ್ದಿ ಯಾನ ಇತ್ತೆ ಅಪಗ ಪಾರ್ವತಿ ಕೈಲಾಸೋಡು ಈಶ್ವರನೊಟ್ಟಿಗೆ ಪುದರ್ಗ ಮಾತ್ರ ಪುಣ್ಣ ಎಣ್ಣ ಪಾತೆರಗು ಬಿಲೆ ಇದ್ಯಾ ಬಾಯಿ ಬರ್ಪ್ಲೆಕ ಮಲ್ಪಲಿ ಕುಡೋರು ಈಶ್ವರ ದೇವರಂಡ್ರೆ ಬೊಡ್ಚಿ ಸಾದಿರ್ತಿನ ಕಲ್ಲಿಂದ ತಿಗಲಿದೀವು ನಾ ಪೋಡು ಎಂಕ ಗೊತ್ತು ದ್ಯಾಗ ಬಾಯಿ ಬರೋಡು ಬಂಡಿ ಅಂಡಿ ಬುಡೆದ್ದಿ ಬಣ್ಣಗತಿ ಬೇರೆ ಭಾರತ ಕಂಡ್ರೆ ಒಂಜಾಗ ಬಾಯಿ ಬರೋಡು ದಿನ ಇಲ್ಲಿ ಜತ ಪೋಪೆ ಕೈಲಾಸ ಬುಡ್ದು ಖಂಡನ್ಯಾಯನ ಬುಡೆದ್ದಿನ ವಾಪಾತೆರಗು ಮಂಗೆ ಆಯ್ತಿಲ್ಲ ಇಲ್ಲ ಬುಡ್ದು ಪೋಪೆ ಅಣ್ಣಗ ಜಾಗ ಮಾರ್ತಲ್ಲ ಅದನ್ನ ಮಲ್ಪಿ ಈಶ್ವರ ದೇವರ ಬಂಡೆ ನಾವು ಮಾರಿದ್ ಯಾವ ಆಗಿತ್ತೆ ಬಾಯಿ ಬರೋಡತ ಆ ಒಂದು ಮಂಡ್ಯ ಕೈಕ್ಕೆ ನೀರು ಮೈತಿ ಮೇಲೆ ಮುಸುಂಟುಗು ಚೇಪುಗಂತೂ ನಾವು ಮೇರ್ಲಿ ಆತು ದೂರ ಎತ್ತದೆ ಪೂತಿ ಸೀದಾ ಬೆರಿಯ ಲೆತ್ತೀರಿ ಲೆತ್ತದ ಮೋನಿಗೆ ಪಚಕ್ಕ ನೀರು ಚೇತೀರಿ ನೀರು ಪೂರಿ ಬೆಟ್ಟಿಗೆ ಮೇ ದಾನೆ ಮಲ್ತಿ ದಾನೆ ಅಂತಿ ನೆರ್ನತೆ ತಿರ್ಗದ ನೆರಡೆ ಏರಿಯಾ ಮೂಜಿಗಾಸ್ತಿ ಮೂಸುಂಟು ಪಿರಾವ್ದು ನೀರು ಚೇತೀನಿ ನಿಕ್ಕಿ ಎದುರು ಬರ್ತಿದ್ದಾನೆ ನೀ ಪಿರಾವ್ದು ಹೆಂಚಿನ ನಿನ್ನ ಈಶ್ವರ ದೇವ್ರ ಮೇಲೆಲ್ಲ ಪಾರತಕ್ಕೆ ಕುಟ್ಟಿರ್ಗಿಲ್ಲ ತುಳ
ಒಂಜಿಗಳಿಗೆ ಬಾಯಿ ಬರ್ತದೆ ಈ ನಮ್ಮನೆ ಪೆದಂಪಾತಿರಿ ಒಂಜಿ ವರ್ಷ ಬಾಯಿ ಬರ್ತದ ನಾನೇ ಆಲ್ತದ ಐಕ್ ಕೂಡ ತಾತ ಹಸು ಬಂಡೇರಿ ಐಕ್ ಬಂಡೇರಿ ಏರೆಗೆ ಏತು ಬೋಡ ಇನ್ನು ಸುರುಟೇ ಕೊರ್ದು ಕಡಪುಡ್ದೆ ನನ್ನ ಇಡೆಟ್ಟು ನಮ್ಮ ಇನ್ನು ತಿದ್ದೇರ ಪೋಪುನ ಬಡ್ಸಿ ಇತ್ತೆ ನಮ್ಮ ಮುಲ್ಪನೆ ತೂಕ ಈರೆಗೆ ಈತು ಕೊರ್ನಿಟ್ಟು ಈ ರೀತಿ ಟುಲ್ಲಾರ ಅತ್ತ ಎಜ್ಜಿನ ಇರ್ತಾನೆ ಅಂತವ್ರು ಯಾನು ಮುಲ್ಪನೆ ಬೋಲಾರ್ಡು ಕುಳೊಂದು ಪದ ಅನ್ಪೆ ನಿಕಲ್ ತೀರ್ನಾಲ್ ಪಾಠ ಅನ್ಪಲೆ ಅಂತ ಐಕು ದೇವರೇ ಗೊತ್ತುಂಡು ಮೇರೆಗೆ ಈತೆ ಕೊರ್ಕಂದ್ ಎಂಕ್ ತುಲೆ ಎಂಕ್ ಈತ ಕೊರ್ನೆಟಿ ಯಾನು ಈತೆ ಟುಲ್ಲೆ ಬೊಕ್ಕ ಇದ್ದಿನ ಬಣ್ಣಗ ಆಜಿ ಚಕ್ರದಿಟ್ಟು ಬೈದು ಎಣ್ಣೆ ಕೊಣಪುನಿಟ್ಟು ಆ ಡಿಕ್ಕ ಬಾಡೊಂದು ಯಾರ್ಪುನೆ ಮಾತಾಡಿ ಚಕ್ರದಿನಿ ಇವ್ರಲ್ಲ ಸಾಧಿತೆಲ್ಲ ಜಂಬೇರೆ ಅಂತ ದೇವರೆಗ್ಲ ಗೊತ್ತು ನುಂಬಿ ಇಂಚ ಮಲ್ಪೆ ನೈಕ್ ರಡಿ ಚಕ್ರದೆಲ್ಲ ದೆಪ್ಪೆರೆ ನಮ್ಮ ಸೇಪುರ್ಕ ಬೇರೆ ಅರಿಗೆ ಆತು ಕೊರ್ನೆಟ ಆರಾತೆ ಟುಲ್ಲೆ ಈಜಿನ ಅಲ್ಪನೆ ಬಂತೀರಿ ಏನು ಚೆಂಡೆ ಮೂಲೆ ಬೊಟ್ಟುವೆ ನಿಕ್ಲ ಅಲ್ಪ ದಾನೆ ಅಲ್ಪ ವರ್ನಲ್ಲ ಮಲ್ಪುಡಿ ದೇವೇರೆ ಗೊತ್ತು ನೈಕ ತುಳಿ ಆರೆಗೆ ಉಂತೊಂದೇ ಬಟ್ಟಿಯಾರೆ ಕುಳ್ಳಿಯರೆ ಸಮೇತ ಅಂಚ ದೇವೇರು ಕೊರ್ಪುನಾತೆ ಕೊರ್ಪೇರಿ ಎಣ್ಣಾನೆ ಬರಗು ತುಳಿ ಮಾತ ಕೊಡ್ತೇರಿ ಬೋಡೈನಾಥ ನಮ್ಮನೆ ದಿಂಜ ಲೆಕ್ಕೊಡ್ದು ಹೆಚ್ಚದ್ದಿಲ್ಲ ಸಂಸಾರ ಸಾಗವನಾತು ದುಡ್ಡು ಕೊಡ್ತೇರಿ ಆನ ಮಾನಸಿಕ ನೆಮ್ಮದಿ ಉಂಡ ಬುಡೆದ್ದಿಲ್ಲಲ್ಲಿ ಇರ್ತಿ ಎಂಚ ಉಳ್ಳಲ್ಲಿ ಗೊತ್ತಿಲ್ಲ ಪೊರ್ಲುಲ್ಲ ಐಕೆ ಒಂಜಿ ತೆರಿನಾಕ್ಲು ಬಂತೇರಿ ನಮ್ಮ ಜೋಕುಲು ಪೊರ್ಲುಗೆ ನನ್ನೋರಿಯನ್ನ ಬುಡೆದ್ದಿ ಪೊರ್ಲು ಅವು ಏತು ಪೊರ್ಲದ ಬುಡೆದ್ದಿ ಇಲ್ಲತ್ತಲ್ಲ ಕುಡರಿಯನ್ನ ಬುಡೆದ್ದಿನ ತುಪ್ಪು ಅಂಚ ಇಂದು ಈತು ಪೊರ್ಲದ ಬುಡೆದ್ದಿ ಇಲ್ಲಲತಿ ಎಂಕ್ ಮಂಡೆ ಚವತಿ ಯಾನು ನಿಜವಾದ ಇಂಚ ಮೇಯ್ ಮುಟ್ಟು ತುಪ್ಪ ನಾನು ಪೊರ್ಲು ಹಾಲಾಪುನು ಆತು ಪೊರ್ಲು ಉಡ್ತೂತೆ ಏಪತ್ತು ಉಂಡಲ್ಲ ಬೇರೆ ಒಂಜಿ ಇಲ್ಲಲು ಪುನಗಲ ಒಂಜಿ ಬಾಜನ್ ದೆಕ್ಕೊಂಡಲ್ಲ ಜರಿತ ಸೀರೆ ತೂತೊನ್ನು ಮೋನೆಗೆ ಒಂಜಿ ಇತ್ತು ತೊಡೆತೊನ್ನು ಅಲ್ಪ ಬೋದು ಬಾಕಿಲ್ದ ಅಲ್ಪ ಅಂತೊನ್ನು ಮುಲ್ಪ ಬೋದು ಕಂಡಿದ ಅಲ್ಪ ಅಂತೊನ್ನು ಏರೆಗ ಅಮ್ಮಗ ಪುರ್ಲು ತೋಜಿ ಅಂದ ಕಂಡನಿ ಯಾನ ಪುನಗ ಮಲ ಮುಸುಂಟು ಕೂರ್ದೊಂದು ಏರೆಗ ಅಮ್ಮಗ ಪುರ್ಲು ತೋಜಿ ಎಂಕ ಅವು ಬೆಚ್ಚ ಅಂಚ ಬುಕ್ಕ ಜೆತ್ತನ ನಿದ್ರೆ ಅರ್ಪುಜಿ ಮೇರೆ ಮಧ್ಯರಾತ್ರಿ ಮತ್ತೆ ಲಕ್ಕದ ಕುಳ ಒಂದು ಆಲೋಚನೆ ಆಗ್ಬೋದು ಏರಿನ ಬಗ್ಗೆ ಆಲೋಚನೆ ಆಗ್ಬೋದು ಏನು ಕಂಡನಿ ಕೈತಲ್ಲಿದ್ದೆ ಏರಿನ ಬಗ್ಗೆ ಆಲೋಚನೆ ಮಾಡ್ಬೋದು ಎಂಕಂದೆ ಮದಿಮೆ ಅದು ಸಾಧಾರಣ ಎನ್ಮೂರು ಸಹ ಕರಿಯೊಂದು ಬರ್ತನ್ ಗೊತ್ತುಂಡಿ ನನ್ನೆಲ್ಲ ಒಂಜಿ ಪುರಿ ಆತು ನನ್ನ ಬಂಜಿಡಿ ಪುರಿಯಿಂದ ಮೆದಿಲೆ ಪುರಿ ಜೋಕುಲ ಆತ ಜಿಂದೆ ಅವು ಮಂಡೆ ಹೆಚ್ಚ ಬಲೆಗ ಅವು ಗೊತ್ತುಂಡ ಏಪತ್ತು ಉಂಡಲ್ಲ ಪಿರಿ ಪಿರಿ ಬಣ್ಣೊಂದು ಎಪ್ಪುನು ಬರಿಯರ ಅಂಡಲೆ ಕೇಂಡು ಬುಡವನ ಅಲ್ಪ ಶುರುವಾತನಪ್ಪ ಎಂಚಿನ ಈ ಬೆದ್ರದ ಗುಂಡೆಲಿಗೆ ಸೂಕೊ ಟಪ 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 ಅನ್ನೊಂದು ಏರಂದು ಓ ಈರ ಬೇಕಾರಿ ದೇ ಇರ್ ಎಕಡ್ ಮೂಲು ಕಾಂಡೆ ಆನಗ ಆಂಡು ಚಿಟ್ಟಿಡು ಕುಲೊಂಡಾರು ಪಚ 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 ಅಂದು ಏರೆಗೆ ನೆರ್ಪುನತ್ತು ಮಾರದೆ ಯಾನ್ ಎನ್ನ ಮಂಡೆ ಹೆಚ್ಚೋನ್ ಯಾನ್ ಪಾತೆರೊನ್ನು ಈರ್ ಮಂಡೆ ಹೆಚ್ಚನ ಮೂಲು ಕುಲೊಂದು ಪಾತಿರಿ ಎರಡ ನಾಲಿಲ್ಲದಕ್ಲಿ ಗೊತ್ತಾಪುಜೆ ಯಾನ್ ಎಣ್ಣೆ ಇಲ್ಲ ಪಾತೆರ ಎನ್ನ ಬಿಡಿದಿನ ಸಮಸ್ಯೆ ಏರೇರ್ ಪುರ ಕೆಬಿ ಕೊರ್ಪುನ ಕ್ಲಿಪ್ಪು ಜೆ ಆಯಿಲ್ಲಡ್ ದಾದಾಪುನು ಈಲಡ್ ದಾದಾಪುನು ಅಂದು ಕೆಬಿ ಕೊರ್ಪುನ ಕ್ಲಿ ಇಚ್ಚೈಪುನು ಮಾರೈದೆ ಬರಿತಾಗ ಬೋಡದು ನಮ್ಮ ಬದುಕೆರಲ್ಲಿ ನಮ್ಮ ನಂಕ ಬೋಡದು ಬದುಕೊಡು ಗೊತ್ತುಂಡ ಈ ರೀತಿ ದಾದ ಇರಿಗೆ ನರಮಣಿ ಪನ್ಪುನೆ ಸಾವಿರ ಪನ್ಪಿ ಈತೆ ಒಂದ್ ಎಡ್ಡೆ ಮಲ್ಲ ಜನ ಅಲ್ಲ ಪನ್ಪುನ್ ದಾದ ಆಯ್ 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 ಆಯನೊಟ್ಟಿಗೆ ಸೇರಿದತ್ತ ಆಯನ ಮುರ್ಕಾದ ಮಲ್ಲ ಜನ ಆಯ್ನು ಅಂದ ಅವು ಎತ್ತೆ ಎಂಬಿಯ ಸೋಪಾಡು ಸೋತಿ ಬೆಟ್ಟಿಗೆ ಪನ್ಪುನ್ ದಾದ ನಾನೇ ಬರ ಅಯ್ಯ ಮತ್ತೆ ಏಪ ಎಡ್ಡೆ ಆರೆ ಆಯನೊಟ್ಟಿಗೆ ಸೇರ್ತಿಲ್ಲ ಎಂಬಿ ಎಡ್ಡೆ ಆಯ್ತಿನ ನನ್ನ ಏಪ ಎಡ್ಡೆ ಆಪುನು ಇಂದೇನೆ ಪನ್ಪುನು ಐನ್ ಮಾತ್ರ ನರಮಣಿ ಪನ್ಪೆನ್ ನಮ್ಮ ನಂಕ ಬೋಡ ಇಲ್ಲಕ ಬದುಕೋಡು ಪಲ ಇಂಚನೆ ಅಂಡ್ ಅಟಿಲ್ ಮಲ್ತನ ಸರಿ ಆಪುಜಿ ಕುಂಟಾರ್ದನ ಸರಿ ಆಪುಜಿ ನೆಲ వచ్చిನ ಸರಿ ಆಪುಜಿ ಎಂಚಿನ ಒಂಜಿ ದಿನ ಅಲ್ಲ ತಿನ್ಪುಲಕ ಮಲ್ತು ಕೊಡ್ತಾನೆ ಯಾಂದ ಎಂಕ ಏತು ಮಲ್ಪರ ಅಪಣೆ ನಾ ತಿರು ಮಲ್ಪೆ ಏತು ಮನ್ಪರ ಅಪಣ ಮೂಲ ಬೋಡ ಐನ ತನ ಕೊನತ ಬಾರ್ ಜನಿಕ ಬೈಪಾದ ಕೊರಿಯರ ತಾನೆ ಸಂಕಾಡ ನಿಕ ಪೂರ ಹೊರಕ್ಕೆ ಬೈಪಾಂಡ ಎಲ್ಲೆಗೆ ದಾದ ಅಲ್ಪನಿ ಪೂರ ಹೊರನೆ ಬೈಪಾದ ಕೊರಲ್ಲ ಅಂದ ಮನ್ನಕ ಏರ್ನ ಮಂಡೆ ಚೋಡಿ ಇವು ಕಜಿಪು ಉಪ್ಪು ಎಂಕೆನ್ನ ಮಂಡೆ ಬೆಚ್ಚ ಮಸ್ತ್ ಉಂಡಿ ನಿನ್ನ ಮಂಡೆ ಕಣ್ಣನ್ನೆಡ ಬನ್ನೇರ ಒಂದು ಮಂಡೆ ಚಂಜಿನ ಏನಿಕ್ಕೆ ಕೆಲವು ಕಂಡರಂಡ ಪಂದ್ರ ಆಪುಜಿ ಅಂಚಿತ್ನ ಮಂಜೆ ಪನೆ ಎಂಚಿನ ಅಂದ ಬಾಕಲಿ ನಿನ್ನ ನಾನು ಧರ್ಮ ಗೊತ್ತ ಲಚ್ಚಾಟ್ಲೆ ಮದಿಮೆ ಖರ್ಚು ಮಾಡ್ತದ ಮದಿಮೆ ದಾದ ಆಪುನ್ ದಾದ ಎಂಕಿ ಇಲ್ಲ ನೆಮ್ಮದಿ ಬೋಡು ಗೊತ್ತಾಂಡತ ಎಂಕ್ಲ ನೆಮ್ಮದಿ ಇಜ್ಜಂದ ಲೆಕ್ಕಾತು ಎಂಚಿನ ನೆಮ್ಮದಿ ಇದ್ದ ಲೆಕ್ಕಾತಂಡಿ ಮೂರ್ಕುಲೊಂದು ಬೊಬ್ಬೆ ಬ್ಯಾಡಿ ಎರಡ ನೆಮ್ಮದಿ ಪುರ ಯಾನ ಒಂಜಿ ನಿಗಂಟ್ ಮಾಲ್ತದೆ ದಾದೆ ಇತ್ತೆ ನಮ್ಮ ಪಂಡಿತರು ನಡೆ ಬೋಡು ವಾ ಪಂಡಿತರು ವಾ ಮರ್ದಗ್ ಮರ್ದದೆ ತೊಂದ್ರತ್ತು ಮರ್ದತ್ತು ಇತ್ತೆ ನಮ್ಮ ಭವಿಷ್ಯ ಮಾತ ಪನ್ಪುನ ಇಲ್ಲದ ವಾಸ್ತು ಮಾತ ಪನ್ಪುನ ಪಂಡಿತರಿದ್ದಾರೆ ನಮ್ಮ ಊರುಡು ಏನು ವಾಸ್ತು ವಾಸು ಪಂಡಿತರಿದ್ದೆ ವಾಸ್ತು ಪನ್ಪುನ ಪಂಡಿತರಿದ್ದಾರೆ ಆರ್ನ ಕೈತಡೆ ಪೋಡು ಪೋದುತ್ತೆ ಎಂಕತ ಸುರೂಕೆನ್ನ ಇಲ್ಲದ ವಾಸ್ತು ಒಲ್ಪ ತಾತದ ಒಂಜಿ ಒಂಜಿ ಕೇನು ಈರು ಇಲ್ಲದ ವಾಸ್ತು ಕೆನ್ನತ್ತು ಸುರೂಕ್ ಈರು ಸರಿಯಾವಡು ದಯೆ ಯಾರು ಸರಿ ಉಳ್ಳೆ ಪರಂಚನತ್ತು ಕುಲೋನ್ ಪರಂಚನತ್ತನಂಡ ಎಂಕಬಹುದು ಆರಡ ವಾಸ್ತುದಾರಡ ಕೆಂಡ ಸರಿ ಆಪುಂಡ ಸರಿ ಆಪುಂಗೆ ಏರ್ ಬನ್ನೀರೆ ಸಮಸ್ಯೆ ಸರಿ ಆಪುಂಡ ಮಾತಾನ್ ಪೇರು ಎಂಕವ ನಂಬಿಕೆ ನೀ ಜಾರ್ ನಡೆಗಲತ್ ಏರ್ ನಡೆಗಲ ಪೋರು ನಂಬಿಕೆ ಎದ್ದಿನ ಮಂಡೆ ಎಂಕ ನಂಬಿಕೆ ಉಂಡು ಬರೋಡಿ ಯಾನ್ ಬರ್ಪುಜಿ ಅಂಚ ಬರ ಯಾನ್ ಬರ್ಪುನ ಅಲೆ ಬತ್ತ ಜಿನ ಹೋಯ್ತೊಂದು ಬೈ ಎಂಡ ಕುಸಲ್ ಮಾಡ್ಬಿಡ್ತಿ ಬಲ ಇತ್ತ ಸಮಸ್ಯೆ ಪರಿಹಾರ ಆಪುಂಡ ಅಪ್ಪಂಡ ಪರಿಹಾರ ಆಪುಂಡ್ಗೆ ಎತ್ತ ಆರ್ ಮಾತಾರ ಕಾಲು ಕುಳ್ಳು ನಲ್ಪಾಡ್ದು ಮನ್ಪೇರ್ಗೆ ಅವ ಅಂಚ ಅಲ್ಪಿ ಇಂಚ ಅಲ್ಪಿನ್ ಕುಳ್ಳು ನಲ್ಪಾಡ್ದು ಎಂಕಲ ಇಲ್ಲ ಅರೆಗೆ ತೋಚುಂಡೆ ಇಲ್ಲಿ ತೋಚಿನ ಲಾಕಲ್ ಮತ್ತೆ ಪರಿಹಾರ ಉಂಡು
ಈ ಎಂಚಿನ ಇಂಚ ನನ್ನೊಂದು ಕನ್ನಡಿ ದಿನ ನನಗೆ ದುಡ್ಡಾಪನಿಗೆ ಕನ್ನಡಿಯಾಗ ಒಂದು ದೊಡ್ಡ ಅಪ್ಪನೆಗೆ ದೀಪನತ್ ಕಕ್ಕೆ ಬರಂದನೆ ಪಿದೈ ದೀಪನು ಕನ್ನಡಿ ಕಕ್ಕೆ ಬರಂದಿನಾಗತ್ತೆ ಕಕ್ಕೆ ಬರ್ಪನೆಗೆ ದೀಪನು ಎಂಚಿನ ಏರ್ ಬನ್ನಿ ಬುಕ ಕನ್ನಡಿ ದಿಂದ ಕಕ್ಕೆ ಆರ್ಪುಂಡ ಮಾತ ಸಾವುದಲ್ಪ ಒಂಜೊಂದು ಕನ್ನಡಿ ದಿಂದ ಆಯ್ಜ ಕಕ್ಕೆ ಆಡಿ ಆರ್ಪುಜ ನುಪ್ಪುದೇ ಗೊಂಡು ದೀಪನು ಕಕ್ಕೆ ಬರಬಲ್ಲಿ ಬನ್ನಿ ಯಾನ್ ಲಂಚನೆ ಬನ್ನಿ ಯಾನ್ ಬರ್ಪುಜಿ ಬೋರ ಒಂದ ಪೆದಂಬತ್ತರ್ಜಿ ಬಲೆ ನೋಟಿ ಮರಿ ಯಾನ್ ಪೆದಂಬತ್ ಯಾನ್ ಬರ್ಪುಜಿ ಬೋರ ಕುಳ್ಳೇರು ಇಂಕೆ ಬಲೆ ಬರ್ಪುಜೊಂಡ ದೇ ಆ ಕೊಡ್ಚೀರು ದಾನೆ ಹಾಕೊಂಡು ದಾನೆ ಅವನಿಗೆ ನಿಕ್ಕ ಯಾನ್ ಹಾಕಂದ ನೆಟೆ ಇಂಚಾತನೆ ನಿಕ್ಕ ಯಾನ್ ಮದಿಮೆ ಅದ್ ಬತ್ತನ ಮನದೇನಿ ಯಾಕ್ಯಾರ ಶುರು ಮಲ್ತುದನ ನಮ್ಮ ಇಂಚೆತ್ತು ಆನೆ ಇಲ್ಲಿ ಬಿಡ್ತು ಆತ್ವೆ ಇಲ್ಲಿ ಬಿಡ್ತು ಬೋಟ ಹೋಯ್ತಂಬರ್ರೆ ಬಲ ಮರಿ ಆದಿರಿ ಬಲ ಹೋಯ್ ಬಲ ಅಂತ ಯಾನ್ ಬರ್ಪುಜಿ ಬರ್ಪನಜ್ಜ ಈ ಕಣ್ಣು ಮಲೆತದ ಐದು ಉಪ್ಪಿನಿ ಕಣ್ಣು ಮಲೆತದ ತುಪ್ಪನತ್ತೆ ಏನು ಇಲ್ಲದ ವಾಸ್ತು ಸರಿ ಕಿಂಚೇನೇರೆ ಬಪ್ಪನೆ ನಿನ್ನ ಮುಸುಂಟದ ವಾಸ್ತು ನಾನು ದಾನೆಕ ದಾನೆ ಮಲ್ತುವಾಡೆ ಬರಿ ಆದಿರಿ ಬಲ ಪೈ ಪೈ ಈ ಹಾಕೊಡ್ಚಿ ಹಾಕೊಳತ್ತೆ ಬಲ ಬಲ ಬರ್ಪುಜಿ ನಿನ್ನ ಇಲ್ಲದ ಬಾಕಲು ವಾಮೈಕ್ ಎನ್ನಿಲ್ಲದ ಬಾಕಿಲೆ ಒಂಚಿಗೆ ಎಂಕ್ಲಾಯ್ತು ಅಂದ ಜಿಜ್ಜಿ ಎಂಕ್ಲಂಚಿಗೆ ಬೇರೆ ಅಂಚಿ ಬಟ್ಕಳದ ಅಂಚಿ ಕೈ ತೋಜಾಂಡ ಒಂದು ಅದು ಬಟ್ಕಳದ ಅಂಚಿ ಬಡ್ಕೈಗೆ ನೀ ಕೊಂಚ ಪನ್ಪೇನ್ ಚೆನ್ನನೆಂದು ಭ್ರಮಿಸಿ ಚೆನ್ನಿ ಹರುಷಗೊಂಡಳು ಕಣ್ಣ ತೆರೆದು ನೋಡಲಾಗ ನಮ್ಮ ಇಲ್ಲಲ್ಕುಲು ಒಂದು ಇಡೀ ದಿನ ಬರಿತೆಲ್ಲದನ ಬಗ್ಗೆ ಯೋಚನೆ ಮಲ್ಪನೆ ನಮ್ಮ ಬಗ್ಗೆ ನಮ್ಮ ಒಂಜಿ ಗಳಿಗೆ ನಮ್ಮ ಇಲ್ಲಲ್ಕುಳುದು ಯೋಚನೆ ಮಲ್ತ ನಮ್ಮ ಇಲ್ಲಿ ಏತಿ ಅಡ್ಡ ಬಂದೆ ಅವತ್ತಂದಿ ಆತ ಯಕ್ಷತೆಲಿಕೆ ಸಂಜೆಯ ಗಾಳಿಗೆ ಹೂ ಬಿಡುವ ಸಂಭ್ರಮದ ಕರೆದೇರಿಡುವ ಕನಸಿಗುಲಿಯುವ ಕಾತರವ ನಾ ಕಂಡೆ ಗಮನಿಸೋ ಕಣ್ಣಿಗೂ ತುಂಬ ಚಂದ ವಿಸ್ಮಯ ಗುರುತಿಸೋ ನೆನಪಿಗೂ. ನಮ್ಗೆ ಹುಡುಗಿ ತುಂಬಾ ಇಷ್ಟ ಆದ್ಲು. ಅವಳುಟ ಸೀರೆ ಅಂತೂ ತುಂಬಾನೇ ಇಷ್ಟ ಆಯ್ತು ಅಲ್ವಾ? ಸೀರೆ ಸಂಜೀವ್ ಶೆಟ್ಟಿ ಶೋರೂಮ್ ಇಂದ ಅನ್ಸುತ್ತೆ. ನಿಂಗೆ ಗೊತ್ತು? ಅಂದ್ರೆ ಮದುವೆ ಸಮಾರಂಭ ಅಂದಾಗ ಮೊದ್ಲಿಗೆ ನೆನಪಿಗೆ ಬರೋದು ಸಂಜೀವ್ ಶೆಟ್ಟಿ ಶೋರೂಮ್ ತಾನೆ. ನಿಜವಾಗ್ಲು ನನ್ನ ಮದುವೆಗೂ, ನನ್ನ ಮಕ್ಕಳ ಮದುವೆಗೂ, ನನ್ನ ಮೊಮ್ಮಕ್ಕಳ ಮದುವೆಗೂ ಸಂಜೀವ ಶೆಟ್ಟರದ್ದೇ ಜವಳಿ. ಉತ್ತಮ ದರ್ಜೆಯ ಕಮ್ಮಿ ಬೆಲೆಗೆ ಸಿಗುವ ಬಟ್ಟೆ, ಕ್ವಾಲಿಟಿ, ವೆರೈಟಿ, ಅದ್ಭುತ. 75 ವರ್ಷಗಳಿಂದ ವಸ್ತ್ರ ಪರಂಪರೆಯಲ್ಲಿ ಗುಣಮಟ್ಟಕ್ಕೆ ಆದ್ಯತೆ ನೀಡುತ್ತಾ ಕಡಿಮೆ ಲಾಭಾಂಶ, ನಿಗದಿತ ದರದೊಂದಿಗೆ ಎಲ್ಲಾ ಪೀಳಿಗೆಯ ಗ್ರಾಹಕರ ವಿಶ್ವಾಸ ಗೆದ್ದ ಮಹಾವಸ್ತ್ರ ಮಳಿಗೆ ಎಂ ಸಂಜೀವ ಶೆಟ್ಟಿ ಸಿಲ್ಕ್ಸ್ ಅಂಡ್ ರೆಡಿಮೇಡ್ಸ್, ಪುತ್ತೂರು ಹಾಗೂ ಮಂಗಳೂರು. ಸ್ಮಾರ್ಟ್ ಸಿಟಿ ಮಂಗಳೂರಿಗೆ ಮತ್ತೊಂದು ಸ್ಮಾರ್ಟ್ ಸಿಟಿ ಸೇರ್ಪಡೆ. ಆಶ್ಚರ್ಯ ಆಗ್ತಿದೆಯಾ? ಮಂಗಳೂರಿನ ಬಿಜೈಲಿರುವ ರೋಹನ್ ಸಿಟಿಯಲ್ಲಿ 550 ಅಪಾರ್ಟ್ಮೆಂಟ್ಸ್, 250ಕ್ಕೂ ಹೆಚ್ಚು ಕಮರ್ಷಿಯಲ್ ಶಾಪ್ಸ್ ಬರ್ತಾ ಇದೆ. 80,000 ಸ್ಕ್ವೇರ್ ಫೀಟ್ ನ ದ ಬೆಸ್ಟ್ ಸಿಟಿ ಕ್ಲಬ್.
ಪ್ರೈಸ್ ಕೇಳ್ತಿದ್ದೀರಾ? ತಿಂಗಳಿಗೆ ಕೇವಲ 31,000 ರೂಪಾಯಿ ಸುಲಭ ಕಂತು. ಹಾಗಾದ್ರೆ ತಡ ಯಾಕೆ? ಇವತ್ತೇ ಬುಕ್ ಮಾಡಿ. ರೋಹನ್ ಸಿಟಿ, ವಿಜಯ್, ಮಂಗಳೂರು. ಆತ್ಮಶಕ್ತಿ ವಿವಿಧ ಯಕ್ಷತೆಲಿಕೆ. ಬಂದನು ವಾಸ್ತು ಪಂಡಿತನು, ಬಂದನು ವಾಸ್ತು ಪಂಡಿತನು, ಮುದದಿಂದ ಯೋಚಿಸುತ್ತೀರಲ್ಲವನು, ಮುದದಿಂದ ಯೋಚಿಸುತ್ತೀರಲ್ಲವನು. ಮಂದ ಮತಿಗಳ ನಿರೀಕ್ಷಿಪೆಯನು ತಲಿ, ಮಂದ ಮತಿಗಳ ನಿರೀಕ್ಷಿಪೆನೆನು ತಲಿ. ಚಂದದಿ ಕುಳಿತನು ವಾಸ್ತು ಪೀಠದಲ್ಲಿ, ಬಂದನು ವಾಸ್ತು ಪಂಡಿತನು, ಮುದದಿಂದ ಯೋಚಿಸುತ್ತಿರಲವನು. ಪಾಂಡಿತ್ಯ ಏರೆಗುಂಡಾಯ ಪಂಡಿತೆ, ಒಟ್ಟು ಹೆಚ್ಚಿಗೆದ ಪಾಂಡಿತ್ಯ ಉಂಡ ಐಟಾಯ ಪಂಡಿತೆ. ಯಾನು ವಾಸ್ತು ಪಂಡಿತೆ ಎನ್ನ ಪುದರು ಸೋಮಶೇಖರೇ. ಸೋಮಶೇಖರೇ ಪಾಂಡಿತ್ಯ ವಾಸ್ತುದ ಬಗ್ಗೆ ಉಂಡು. ಯಾನು ಮೂಲು ಮಾತ್ರ ಕಲ್ತದಿರತ್ತು, ಪಿದೈಲ ಪೋದು ಕಲ್ತದೆ. ವಾಸ್ತುದ ಬಗ್ಗೆ ಒಂಜಿ ಮೂಲೊಡ್ದು ಎಂಚಿನ ಪುರ ಶೋಧನೆ ಮಲ್ತನೆ. ಯಾನು ಅಂಚ ಪಂಡದು ಸಮಸ್ಯೆ ಬತ್ತುಂಡು ಎಂದು ಒರಿಯಾಗ ಆಂಡ ಆಯ್ ನಮ್ಮಡೆ ಬರ್ಪೆ. ನಮ್ಮಡೆ ಬತ್ತೇನಾ ಬುಕ್ಕಾಯ ನಮಕ ತಿಕ್ಕಲೆಕ್ಕನೆ. ನಮ ಇಲ್ಲದ ವಶೀಕರಣ ಮಲ್ತದಲ್ಲೇ ತಂದು ಬರ್ಪೂಜ. ಕೆಲವರಿಗೆ ಕೆಲವು ಸಂಶಯಲು ಬುರಪ್ಪು. ಅವು ಆಡೆ ಪೋಂಡ ಸರಿ ಆವ, ಈಡೆ ಪೋಂಡ ನಿವಾರಣೆ ಆವ, ಆಡೆ ಪೋಂಡ ಕಡಿಮೆ ಆವ. ಇಂಥ ಈ ಸಂಶಯದ ಭೂತ ಏರ್ನ ಮನಸ್ಸದ ಉಲೈ ಪೊಗ್ಗುದುಂಡ ಅಂಚಿನಕಲು ನಮ್ಮಡೆ ಬರ್ಪೇ. ನಮ್ಮಡೆ ನತ್ತು ಬೇತೆ ಬೇತೆ ಬಪ್ಪೇರು ಜೋಯಿಸೇರು ನಕ್ಕಲಡೆನ ನನ್ನೊಂಜಿ ಕಡೆಕ್ಕ ಬೊಕ್ಕೊಂಜಿ ಕಡೆಕ್ಕ ಅಂಚ ನಮ್ಮಡೆ ಬತ್ತಿರು ನಾಂಡ ಪೂರ ಮಟ್ಟಡು ಅಕಲೆಗೆ ಸತ್ಯ ಪಣಿಯರ ಆಪುಜಿ. ನಮಕ್ಕಲ್ಲ ಕೆಲವು ಸತ್ತಿ ನಮ್ಮ ಪಡ್ಲಕ್ಕನೆ ಆವೊಡುಂದ ಅಲಜ್ಜಿ ಅಕಲ್ಲ ಯೋಗ ಯೋಗೊಡ್ಲ ಆಪುಂಡು. ಇನಿ ಬಲ್ಪು ಲಕ್ಕದೆ ಏರ್ಲ ಇಜ್ಜಿನಿ ನಿಕ್ಕ ಮರ್ಯಾದಿದ್ದು ನಿಂಕ ಮರ್ಯಾದಿನ ಮುಲ್ಪ ಕಿರಿಕಿರಿ ಮಾಡ್ತಾ ಜಾಗತ್ತೆ ಉಂಟು ಮರಿ. ಗುರುಕುಲೆಗೆ ನಮಸ್ಕಾರ. ಬತ್ತನು ಬತ್ತನು ಅವೇ ಈ ಕುರು ನಾವು ನಮಸ್ಕಾರ. ಒಂದು ಸೋಮಶೇಖರ ಗುರುಜಿ
ಅಂದು ಅಂತ ಏನು ಈರೇನೆ ನಾಡೊಂದು ಬರ್ತೀನಿ ಒಂದು ಈರು ಮತ ಸರಿ ಮಲ್ಪವ್ರಿಗೆ ಮತ ಅಂಚ ಈರಿನ ಬಗ್ಗೆ ಬಾರಿ ತೆರಿಯೊಂದ ಈರು ಪಿದಾಯಿ ಗುಳ್ಳುದು ಕಲ್ತದನವ್ರಿಗೆ ಅಂಚ ಮತ ಪಿದಾಯಿ ಕುಳ್ಳುದು ಪಿದಾಯಿ ಮಾತ ಪೋತೆ ಬೇತೆ ದೇಶ ವಿದೇಶಗಳೇ ಬರ ಪೋತೆ ಮತ ಕುಳ್ಳುದು ಕಲ್ತ ಬೊಕ್ಕ ಪೊಕಾಡೆ ಯಾನೊಂಜಿ ಪಂಡಿತೆ ಯಾನೊಂಜಿ ವಾಸ್ತು ತಜ್ಞೆ ಎಂದು ಪನ್ಪಣತ್ತೆ ನಮಕಾತ ತೆರಿವಾಯ್ತ ಬಗ್ಗೆ ಮತ್ತೆ ಅವು ಬುಡೆದ್ದಿ ಅನ್ನ ಬುಡೆದ್ದಿ ಅದು ತೊಂದರೆ ಅತ್ತು ನಿಖಲ್ನದಾಯ್ತ ಪಿರಿ ಪಿರಿ ಪಿರಿಪಿರ್ದಲ್ಲ ಜಬನ್ನಾಗಿಂಚ ಕಂಡ ಹಿಡಿದಿನ ಪಾತ್ರ ಅಲ್ಪ ಕುಳ್ಳೆ ಕುಳ್ಳು ಅಂಚಿ ಮೋನೆ ಬಾರ್ದತ್ತಿ ಇಂಚಿ ಮೋನೆ ಬಾರ್ದು ಕೇಂದ್ರಜ್ಜ ಅದು ಅಂಚಿ ತೋಜ್ಜತಿ ಓ 3 ಇಂಚ ಕುಳ್ಳ ಏನು ಇಂಚಿನ ಗುಳ್ಳ ಅಲ್ಲ ಅಂಚಿನ ಗುಳ್ಳ ಅಂದೆ ಹೌ ನಮ್ಮಲ್ಪ ಕುಳ್ಳಿಯರ ಬಣ್ಣ ಮುಕ್ಕಲಿಗೆ ಮತ ಕೊರ್ಪುಣ ಕ್ರಮ ಇಚ್ಚಿ ಮತ್ತೆ ಕುಳ್ಳುನ ವ್ಯವಸ್ಥೆ ಉಂಡು ಮುಕ್ಕಲಿಗೆ ದಿಂಡಕ್ಕೆ ಲೆಕ್ಕ ಉಂಡತ್ತು ನೆರಟ್ಟು ಕುಳ್ಳುನಾಗ 50 ಜನಕ್ಕಲ್ಲ ಕುಳ್ಳಿಯರ ಒಂತೆ ಸುಧಾರಣೆ ಮಾಡ್ತೊಂಡು ನಾನು ನಿನ್ನ ಪುದಾರ ಚೆನ್ನ ಪುದಾರ ಚೆನ್ನಿ ಚೆನ್ನರಾಯ ಎಂದೆ ಮಲ್ಲ ಚೆನ್ನಿ ಚೆನ್ನಿ ಮಲ್ಲ ಪ್ರಾಯಗುಣಿಕ ಮಲ್ಲೇನ ಹತ್ತು ಎಲ್ಲಿ ಅತ್ತೆ ತೂಣಗ ಅದು ಕೇನೆ ವಾ ಸಮಸ್ಯೆ ಹೆಚ್ಚು ಅಂಚನತೆ ಕಂಡನಲ್ಲೂ ಎಕ್ಕಳೆಯಿಂದಿನ ಪುಚ್ಚದಂಚಪ್ಪನೆ ಬುಡದೆಲ್ಲ ಮಡ್ಡಿಯಿಂದ ಏರ್ಲೆಲ್ಲ ಕಪ್ಪು ಹೌದಾ ಅವು ಅಂಚನತೆ ತಿಂಪು ಬೀಪವು ನಕಲತಿ ಅನ್ನೆರೆ ಇಕ್ಕೆದಲ್ಪನಿ ತಿಂಪಿರ್ ಬೋಡೈನಾತಿ ತೊಂದರೆ ಜಿ ಅದು ಕೇನ್ಯಾನ ಒಂದು ಪನ್ಲೆಕ್ಕ ಪ್ರಾಯಗುಮಲ್ಲ ಪೊಣ್ಣನ ಮದ್ಮ್ಯಾರ ಬಲ್ಲಿಂದ ದಾಲಜ್ಜಿ ಕೆಲವು ಜನ ಆದರ್ಶ ಪುರುಷರೇ ಆತೇರಿ ಬಕ್ಕ ನಿಕ್ ಪುರಾಣ ಗೊತ್ತುಂಡ ಪುರಾಣ ಗೊತ್ತಿದ್ದೇನೆ ಕೃಷ್ಣದೇವನ ಬಗ್ಗೆ ಗೊತ್ತು ನನಗೆ ಕೃಷ್ಣದೇವ್ರು ಗೊತ್ತುಂಡು ಅರ್ರ ಬುಡೆದಿರ್ತಿ ರಾಧೆ ಎಂದು ರಾಧನ ಗೊತ್ತುಂಡ ನನಗೆ ರಾಧಾ ವಿಲಾಸ ಪ್ರಸಂಗ ತುತ್ತಾನ ಇಜ್ಜಿ ಅವರ ತೂಲ ಗೊತ್ತಾವ ಆಟಕೊಂಡ ನಿದ್ರೆ ಆಟೋ ಪೋ ಪವನ ಸ್ವಾಲ್ತ ಈತೆ ವಾಸ್ತು ಕೇಂದ್ರ ಬತ್ತನ ಅಂದ್ ಇಲ್ಲಲ್ಲಿ ಏಪತ್ತುಂಡಲ್ಲ ಅನ್ನೆರೆ ಎಂಚಿನಂದೆ ಮುಟ್ಟುನಜ್ಜಿ ಪತ್ತನಜ್ಜಿ ದುಡ್ಡು ಬರ್ಪುಂಡು ಒಂಚು ಬೋಪುನು ಗೊತ್ತಾಪುಜಿ ನೆಮ್ಮದಿದ್ದಿ ಜತ್ತಿನ ನಿದ್ರೆ ಅರ್ಪುಜಿ ಅವು ಮತ್ತ ಭಾರಿ ಸಮಸ್ಯೆ ನಿನ್ನ ಮೋನೆ ತೂನಾಗ ಬಾರಿ ಸಂಪಾದನೆ ಮಲ್ತಿನ ನರಮಾನಿ ಲೆಕ್ಕ ತೋಜುವ ಆಂಡ ಏತ್ ಸಂಪಾದನೆ ಮಲ್ತಿನ ನಾಡೆಲ್ಲ ಕಂಚಾಡ್ ಪೇಡ ನೀರು ಕೊಣತ ಲೆಕ್ಕ ನಿಜಾದ್ ತಿಕ್ಕೊಂಡು ಒರಿಪುಜಿ ತಿಕ್ಕೊಂಡು ತಿಕ್ಕೊಂಡು ಆಪುಂಡು ತಿಗುಜಿ ಅಂದು ಇತ್ತಿನ ಕ್ಷೇತ್ರ ನಿಕ್ಕಾತ ನೆಮ್ಮದಿಜ್ಜಿ ಇಜ್ಜಿ ಪೋಯಿಂದೆ ಬುಡ್ದು ಪೋಯಿಂದೆ ಬೇತೆ ಇಲ್ಲಡೆ ಬಣ್ಣಗ ನಿಕ್ಕೆ ಹೆಚ್ಚ ಸಮಸ್ಯೆ ಆಪುಣೇನ ಅತಿ ಇತ್ತಿನ ಜಾಗೆಡೆ ಸಮಸ್ಯೆ ಆಪುಣೆ ಎಂಕ ಇಲ್ಲಡೆ ಅಣ್ಣ ಮಂಡೆ ಚಾಪನೆ ಅನ್ನೆರೆ ಅವಾಗ ಇಲ್ಲದ ವಾಸ್ತು ಸರಿ ಇಜ್ಜಿಂದು ಈ ಪ್ರತ್ಯೇಕ ಪರಡೊಂದಿಜ್ಜಿ ಅದು ವಾಸ್ತು ಉಂಟು ಸಾಧಾರಣ ಅದು ವಾಸ್ತುಂಡು ಮಾತ ಜಾಗೆಡ್ಲ ಒಂಜಿ ವಾಸ್ತು ಉಪ್ಪುಂಡು ಇತ್ತ ಈ ಇಲ್ಲು ಕಟ್ಟನಾಗ ಎರಡಲ್ಲ ಕೇಂದನ ಇಲ್ಲು ಕಟ್ಟನಕ್ಕೆ ಎಂದ ಮೇಸಿಲ್ಲ ಡೇಪ ಪುರುಸೋತು ಕಟ್ಟುನ ಕಂಡ ಈ ವಾಸ್ತು ತಜ್ಞ ಕೇಂದನ ವಾಸ್ತುಕ್ಕೆ ಎಂದಿಜಿ ಈ ವಾಸ್ತು ಬಂಡ ದಾದ ಅಂದು ಗೊತ್ತು ನನಗೆ ಅಂದು ವಾಸ್ತು ಉಂಡ ಇಲ್ಲದ ಅವು ಎಂಚಿನಗೆ ಬಾಕಿಲು ಹಂಚಿದೋಡು ಕಂಡಿ ಇಂಚಿದೋಡು ಅವು ಕಂಡಿ ಹಂಚಿದೋಡು ಬಾಕಿಲು ಇಂಚಿದೋಡು ಒಂಜಿ ವಾಸ್ತು ಪುರುಷೇ ನಡೆದುಂಟು ಈ ಇಲ್ಲಿ ಒಕ್ಕೆಲ್ದ ದುಮ್ಮುನಾನಿ ರಾತ್ರಿ ಒಂಜಿ ವಾಸ್ತು ಪೂಜೆ ನಡೆದೊಂಜಿ ಕೆಲವರು ಕುತ್ತಿ ಪೂಜೆ ಕೆಲವರು ವಾಸ್ತು ಪೂಜೆ ಈ ವಾಸ್ತು ಪೂಜೆ ಪಂಡ ಒಂಜಿ ದೇವತೆ ವಾಸ್ತು ದೇವತೆ ಆ ದೇವತೆ ಇಂಚ ಮಲಂಕಾನೆ ಇಲ್ಲ ಜೆಪ್ಪುಡೆ ಆ ಜೆಪ್ಪುನದ ఆయన ಕಾರ್ದಾಡೆ ಎಂಚಿನ ಕೈತಾಡೆ ಎಂಚಿನ ತರೆತ್ತಾಡೆ ಎಂಚಿನ ಅಂಗಾಂಗಗಳಿಗೆ ಪೂರ ಒಂಜಿ ಜಾಗೆ ಉಂಡು ನಮ್ಮೈತೆ ಇಲ್ಲು ಕಟ್ಟನಗ ಈತು ಕೋಲಾಗೆಲ್ಲ ಈತು ಕೋಲು ಉದ್ದ ಅಂದ್ ಪೂರ ಪಣಪತ್ತ ಆ ವಾಸ್ತುದ ಕುಳ್ಳೋಡು ಐತೆ ವಾಸ್ತು ದೇವರೇ ಮಲಂಕನೆ ಜತ್ತಿನ ಸರಿ ಇತ್ತಿನ ಇಲ್ಲಿ ಸರಿ ಅವು ಸರಿಯಿಂದ ಬಂಡ ಆರು ಜತ್ತಿನ ಸರಿಯಾಗಿನ ಇಲ್ಲದೆ ಆರು ಜತ್ತಿ ಲೆಕ್ಕ ನಮ್ಮ ಇಲ್ಲಿನ ಸರಿ ಮಲ್ಪಾವಡು ಇದು ನಿನ್ನ ಇಲ್ಲದ ಬಾಕ್ಲು ಆ ಮೈಕ್ ಎನ್ನಿಲ್ಲದ ಬಾಕಿಲೆ ಒಂಚಿಗೆ ಎಂಕ್ಲಾಯ್ತು ಅಂದಜಿಜ್ಜಿ ಎಂಕ್ಲಂಚಿಗೆ ಬೇರೆ ಅಂಚಿ ಬಟ್ಕಳದ ಅಂಚಿ ಕೈ ತೋಜಾಂಡ ಒಂದು ಅದು ಬಟ್ಕಳದ ಅಂಚಿ ನೀ ಕೊಂಚ ಪನ್ಪೇನ್ ಇತ ಸೂರ್ಯ ಉದಿಪ್ಪುನ ಜಾಗೆ ಐನು ಪನ್ಪುನ ನಮ್ಮ ಮೂಡಾಯಿಡ್ದು ದೇವೇರು ಉದಿತ್ತು ಒಂದು ಬರ್ಪುನು ಪಡ್ಡೆ ಇಡು ಕಂತುನು ಅರ್ಥಾಂಡ ಮೂಡಾಯಿಡ್ದು ಉದಿತ್ತಿ ದೇವೇರು ಪಡ್ಡೆ ಇಡು ಕಂತುನು ಅಂಡ ತೆನ್ಕಾಯಿ ಬಡಕಾಯಿ ಬಂಡ ಉತ್ತರ ಅಂದು ತೆನ್ಕಾಯಿ ಬಂಡ ಎಮೆ ಇತ್ತನ ಜಾಗೆ ಗೊತ್ತಾಡ ನಾಲ್ ದಿಕ್ಕು ಮೂಡೈ ಪಡ್ಡೈ ತೆನ್ಕಾಯಿ ಬಡಕಾಯಿ ತೆನ್ಕಾಯಿ ತೆನ್ಕಾಯಿ ಪುಣ್ಣ ಅನ್ನದು ಅಂಚೆ ತೆನ್ಕಾಯಿ ಮತ್ತೆ ದಿಂಜ ಜನ ನಾಲ್ ಮುಖ್ಯ ಗೊತ್ತಾಡ ಮೂಡೈ ಪಡ್ಡೈ ತೆನ್ಕಾಯಿ ಬಡಕಾಯಿ ತೆನ್ಕಾಯಿ ಬಂಡ ಇಂಚಿ ಬಡಕಾಯಿ ಬನ್ಯಾನ್ ಇಂಚಿರ್ದು ಸೂರ್ಯ ದೇವರು ಉದಿಪ್ಪು ಏರಿಂದ ಲೆಕ್ಕ ಬರ್ತದೆ ಇಂಚಿರ್ದು ಕಂತು ಏರಿಂದ ಬರ್ತದ ಉತ್ತರ ಇದು ದಕ್ಷಿಣ
ನಾಲ್ ದಿಕ್ಕುಡು ನಾಲ್ ದಿಕ್ಕುಡು ನಾಲಿಪ್ಪುನ ದಿಕ್ಕು ನಾಲತ್ತು ಎಣ್ಮ ದಿಕ್ಕು ಏನು ಮಾಡ್ತೇನೆ ಈ ಉತ್ತರ ದಿಕ್ಕು ಯಾನದಾದೇನ ಪಂಡೆನ ಆ ಉತ್ತರ ದಿಕ್ಕುಗಳ ಈ ಸೂರ್ಯ ದೇವರ ಉದಿಪ್ಪುನ ದಿಕ್ಕುಗಳ ನಡೂಟೊಂಜಿ ದಿಕ್ಕುಂಡು ಓಯೆ ಅವು ಈಶಾನ್ಯ ದಿಕ್ಕು ಈಶ್ವರ ದೇವರನ ನಿಕ್ ಪುರಾಣ ಪುರ ಓದುದು ಎಲ್ಲ ಕೇಣೆ ಪಣ್ಣೆನೆ ಕೇಳಿದು ಗೊತ್ತುಂಡ ಚಪಾಣ ಒಂದು ಪೇರು ಸಾವಿರ ಟಿಕೆ ನಮ್ಮ ಬುಕ್ಕದಾಯ್ತ ಇಂದ್ರೆ ಅಗ್ನಿ ಯಮೆ ನಿರುತಿ ವರುಣೆ ವಾಯು ಕುಬೇರೆ ಈಶ್ವರಿ ಈ ಎಣ್ಮ ದಿಕ್ಕು ಈ ಎಣ್ಮ ದೇವತೆಗಳ ಎಣ್ಮ ದಿಕ್ಕು ಮೂಡಾಯಿದ ಸೂರ್ಯ ದೇವರ ಉದಿಪ್ಪುನ ದಿಕ್ಕು ದೇವೇಂದ್ರನ ದಿಕ್ಕು ಯಮನ ದಿಕ್ಕು ದಕ್ಷಿಣ ಈ ಮೂಡಾಯಿದ ಉದಿಪ್ಪುನ ಸೂರ್ಯ ದೇವರ ದಿಕ್ಕು ಇಂದ್ರನದ ಪಂಡೆತ್ತ ಇಂದ್ರನಲ್ಲ ಯಮನಲ್ಲ ನಡುಟು ಏರು ಅಗ್ನಿ ದೇವರು ಅವು ಆಗ್ನೇಯ ದಿಕ್ಕು ನಿನ್ನ ಇಲ್ಲಿತ್ತೆ ನಿನ್ನ ಇಲ್ಲದ ಪರಿಸರ ಸೂರ್ಯ ದೇವರು ಒಂಚಿಡ್ದು ಮೂಡು ಎಂದು ಗೊತ್ತುಳ್ಳದ ಅದಕ್ಕೆ ಅಂತ ಗೊತ್ತುಂಡು ನಿನ್ನ ಇಲ್ಲದ ಎದುರ್ದ ಬಾಕಿಲಿ ವಾದಿಕ್ಕೆ ಗುಂಡುತ್ತೆ ಈತ ಪಣ್ಣಿಗೆ ಆಲೋಚನೆ ಆಗ್ತದೆ ಸೂರ್ಯ ದೇವರು ಪುಟ್ಟು ನಂಚಿಗುಂಡು ಅಂದ ಬಲ್ಪೂರ್ನ ಜಾಗುಂಡು ಬಲ್ಯ ಅತ್ತ ತುಲಾ ಈ ತೆರಿಲೆಕ್ಕ ದಿನ ಪುದರ್ ಚೆನ್ನಿ ಈ ಮಧುಮಾಂಸ ತಿನ್ಪಣ ಏನ ಇಜ್ಜಿ ಮದ್ದು ತಿನ್ಪುಜಿ ಮಾಸ ತಿನ್ಪೆ ಮದ್ದು ಬಂಡ ಮದ್ದು ಬಂಡ ಗೊತ್ತುಜಿ ಮಧು ಮಾಸ ಕೆಂಡರಿ ಈ ಮದ್ದು ತಿನ್ಪುಜಿ ಬಂಡತ ಅವು ಎಂಚಿನ ಅವು ಮಧು ಮಾಸ ಬಂಡರಿ ತೈಟ್ ಮಾಸ ತಿನ್ಪೆ ಮದ್ದು ತಿನ್ಪುಜಿ ಅವು ಒಂಜೆ ಮಧು ಮಾಂಸ ಮಧು ಬಂಡ ಎಂಚಿನ ಗೊತ್ತುಜಿ ನಾವು ಬರ್ತೇವೆ ಕಮ್ಮಿ ಏತೆ ತಲಾಡು ಹೆಚ್ಚಿಗೆ ಅದು ಈ ಮಧುಮಾಂಸ ತಿನ್ಪುನಾಕಲ್ಲ ಇಲ್ಲಿ ಸೂರ್ಯ ದೇವರು ಉದಿಪ್ಪುನ ಕಡೆಕ್ ಬಾಕಲು ಉಪ್ಪುನವು ಆತೊಂಜಿ ಎಡ್ಡೆತ್ತು ಗಲಾಟೆ ಮಲ್ಪುಂಡ ಯಾರು ಉಳ್ಳಾಯಿ ಪೋಪೆ ಪೋದು ಬರಡ ಬೊಕ್ಕ ಈ ಜನ ನಿಖಲ್ ಇಲ್ಲಾಡೆ ಬೋದು ಗಲಾಟೆ ಮಲ್ಪಡೆ ಈಡೇ ಬತ್ತದ ನಿಖಲ್ ಕೂಡ ಅಲ್ಪ ಗಲಾಟೆ ಉಂಡು ಅತ್ತ ಈಡೆ ಬತ್ತಿನಿ ದಾಯ ಎಡ್ಡೆತ್ತು ಪಂಡ ಬೊಲ್ಪುಲ್ ಅಕ್ಕದ ಇಂಚ ಎದುರ್ದ ಬಾಕಲೆ ಓದು ಉಬಿಪ್ಪುನಿ ಮಡೆ ನೀರು ಚೇಪುನಿ ಅಂದ್ರೆ ಅಂಜಪಟ್ಟ ಸೂರ್ಯ ದೇವರ ಪುಟ್ಟುನ ಜಾಗಿಗೆ ನಮ್ಮ ನಮಸ್ಕಾರ ಮಲ್ಪೋಡು ಒಂದು ಲೆಕ್ಕ ಬೊರ್ಚಂದ್ರ ದಕ್ಕುನಿ ಪೊಂಜನಕಲ ತರೆಬಾರುಣಿ ದಕ್ಕುನಿ ಅಪುರ ಬಲ್ಲಿ ಮುಟ್ಟುಡುಗುಲು ಅಂಚಾದ ಹೆಚ್ಚಿಗೆ ಉತ್ತರ ದಿಕ್ಕಿಗೆ ಬಡಕಾಯಿಗೆ ಬಾಕಿಲ ಇತ್ತಿನ ಎಡ್ಡೆ ಅತಿ ನಿನ್ನ ಇಲ್ಲಿತ್ತ ಬದಲ್ಪೋಡದು ಬನ್ನಿ ಅತ್ತೆ ಅದು ಬಡಕಾಯಿ ಬರೆ ಉಂಟು ದಾಯ್ತ ಅಂತ ಬರೆ ಉಂಟು ಒಂದು ಪಶ್ಚಿಮಗಳು ಆಪುಡು ಪಡ್ಡೆಗಳ ಪಶ್ಚಿಮ ಪಡ್ಡೆ ಪಡ್ಡೆ ಸೂರ್ಯ ದೇವರ ಕಂತುನ ಬಾಕಿಲ ಆಪುಡು ಬಾಕಿಲ ಆವಂದ್ರೆ ಒಂದೇ ಜಾಗೆ ಯಮನ ಜಾಗೆ ತೆನ್ಕಾಯಿಗೆ ಪ್ರಧಾನವಾದ 4 ದಿಕ್ಕಿಗೆ ಬಾಕಿಲು 4 ದಿಕ್ಕು ಪ್ರಧಾನ ಮುಖ್ಯ 4 ದಿಕ್ಕು ಐಟು 3 ದಿಕ್ಕುಗಳ ಬಾಕಿಲ ಆಪುಂಡು ಉತ್ತರಗಳು ಪೂರ್ವಗಳು ಆಪುಂಡು ಪಡ್ಡೆಗಳು ಆಪುಂಡು ಗೊತ್ತಾಯ್ತಾ ಇತ್ತೆ ನಿನ್ನ ಇಲ್ಲದ ಬಾಕಿಲು ಮೂಡಾಯಿಗೆ ಉಂಡು ಕುಂಟರ್ದನ ಕಲ್ಲೋಲುಂಡು ಕುಂಟರ್ದನ ಕಲ್ಲು ಅಲ್ಪ ದಿಕ್ಕೆಲ್ದಲ್ಪ ಉಂಡು ಚಕ್ಕಿ ಗುಯಲ್ದಲ್ಪ ಉಂಡು ಗುಯಲ್ ಒಲ್ಪುಂಡು ಗುಯಲಿ ಜಾಲ್ದಿ ಬರಿಟಿ ಜಾಲ್ದ ಬರಿಟಿ ಇತ್ತೆ ನಿನ್ನ ಇತ್ತೆ ಪೂರ್ವ ಭಾಗಗೂ ನಿನ್ನ ಮೂಡಾಯಿಗೆ ನಿನ್ನ ಬಾಕಿಲತ್ತ ನಿನ್ನ ಮೂಡಾಯಿದ ಈ ಜತ್ತದ ಪೋಣಗ ಜಾಲ್ದಿಂಚ ಇಲ್ಲಿಗೆ ಬೆರಿಪಾಡ್ದು ಉಂತುನಗ ನಿನ್ನ ಗುಯಲಿಗೆ ಎಡತ್ತ ಬುಡೆಕುಂಡ ಬಲತ ಬುಡೆಕುಂಡ ಹೌದು ತಾಯಿ ತೂಪುಡೆ ಆಯನ ಇಲ್ಲದ ಬಾಕಲ್ ಜತ್ತದ ತೂಪುಡೆ ಲಾಗಿರ ಮಿನಿ ಪೋಪೇರ ಗುಯಲ್ಗ ಮರ್ಯಾದೆ ಇಲ್ಲದ ಬಾಕಿಲು ಹಂಚಿಕೊಂಡೆ ಮೂಡಾಗತ್ತಯ್ಯ ಸೂರ್ಯ ದೇವರು ಉದಿಪ್ಪನ ಜಾಗಿಗೆ ನಿನ್ನ ಬಾಕಿಲು ಇಂಚಿಗೆ ಬೇರೆ ಅವಳು ಇಂಚಿಗೆ ಅಂದ ಅವಾಗ ಸಾಧಾರಣ ಸರಿ ಉಂಟು ಅವು ಪರ್ಪುನ ನೀರದ ವ್ಯವಸ್ಥೆ ಈಶಾನ್ಯ ಭಾಗಗೂ ಪೋಡು ಲೆಕ್ಕ ಪೂರ್ವ ಭಾಗಗೂ ಈ ಇಲ್ಲಡೆ ಇಂಚ ತಡ್ಡೆ ಜಪ್ಪುನಗ ಎಡತ್ತ ಮೇಯ್ಕ ಉಂಡುಂದಾಂಡ ತೆಂಕ ಗೊತ್ತಿಜ್ಜಿ ನಿನ್ನ ಇಲ್ಲಿ ತೂದು ಎಡತ್ತ ಮೇಯ್ಕ ಉಂಡುಂದಾಂಡ ಅವು ಸಾಧಾರಣ
ನಿನ್ನ ಇಲ್ಲಡೆ ಬರ್ಪುನ ತಟ್ಟೆ ಜಪ್ಪುನ ಬಲತ್ತಿಗೆ ಇರ್ ಪೊಗ್ಗನಕ ಬೆರಿಪಾಡ್ದು ಅಂತನ ಗೊಂಚಿಗೆ ಎನ್ನತಿ ಅಂದು ಬೆರಿಪಾಡ್ದು ಅಂತನಕ ಎಡತ್ತಿಗಾಪನೆ ತಟ್ಟೆ ಜಪ್ಪುನಕ ಬಲತ್ತಿಗಾಪುಂಡು ಇಲ್ಲಡೆ ಬೆರಿಬಾರ್ದು ಅಂತನಗ ಇಲ್ಲಡೆ ಬೆರಿಪಾಡ್ದು ಅಂತನಕ ಎಡತ್ತ ಬಿಡಕ್ಕೆ ಅವು ಸರಿ ಉಂಡು ಬರ್ಪುನ ಸಾದಿ ಈ ಪಿದಾಯ ಪೋಂಡ ಇಲ್ಲಡೆ ಬರ್ಪುನ ಸಾದಿ ಒಂಚಿಡುಂಡು ಯಾನ ಎನ್ನ ಇಲ್ಲದ ನಕ್ಷೆನೆ 19 ಬುಡು ಇತ ಮುಖ್ಯ ಇತ ನೀ ಪಾತೆರ್ದಾಗ ಸಾದಿಯಾನ್ ಒಲ್ಪರ್ದು ಪನ್ನೋಡ್ದ ಅನ್ಕಲೆ ಸಾದಿಯಾನ್ ಸುಮಾರು ಎಂಕ ಬೋಡಾದ ಈ ಒಲ್ಪರ್ದಲ್ಲ ಪನೋಡ್ಚಿ ನಿನ್ನ ಇಲ್ಲಡೆ ನಿನ್ನ ಇಲ್ಲದ ಒಂಜಿ ಬೇಲಿಂದುಂಡ ಬೇಲಿದ ಉಲ ಹಿಡ್ದ ಬೇಲಿದ ಉಲಾಯಿ ಈ ಬರ್ಪುಣಿ ಇಲ್ಲದ ಪಿರವಡೆ ಇಂಚ ಬರ್ತದೆ ಅವೇ ಬನಿ ಕಾಪಸ್ ಹಾಕೋಣ ದಕ್ಷಿಣೋಡ್ದು ಬರೆಯರಲ್ಲಿ ಇಲ್ಲದ ಉಲಾಯಿ ಅಂತ ಪುಕೆಂಡ ಬಂಡೆ ದಕ್ಷಿಣ 6 ಬನ್ ಪೇರು ನಾಡ 6ನವೇ ಸರಿಯಾಗಿ ಈಡಾತಿನದೆ ಅತಾರ ಮೇಲೆ ನಮ್ಮೇರಿ ಆರು ವಾಸ್ತು ಬಂಡಿತೇರ ಅತ್ತಿ ಬುಕ್ಕ 6 ಇಂಚ ಮತ ನಿಕ್ಕೊಂಜಿ ಪೊಣ್ಣು ಕೊಡ್ತೇರ ನನಗ 6 ಪಣ್ಣ ಪೂರ ಸರಿಯಾ 6 ಪಣ್ಣ ಪೂರ ಸರಿಯಾ ಭಸ್ಮಾತ ಮಂತಿರ್ಪಣ 6 ಕೊದಿಕ್ಕು ಮಂತಿರ್ಪಡೆ ಭಸ್ಮ ಕೊರಡ 6 ಪಣ್ಣ ಪೂರ ಸರಿಯಾ ಅತ 6 ಪಣ್ಣ ಹಿರಿಯರತಿ ಅದು ಹಿರಿಯರಂಡ 6 ಪಣ್ಣ ಪೂರ ಸರಿಯಾ ಅವತ್ತುಜಿ 6ನ ಪೂರ ಸರಿಯಾ ಗೊತ್ತು ಜನ್ನ 6 ಪುಟ್ಟದ ಕೊರ್ನ ಮಗಳು ಸರಿ ಉಳ್ಳದ ಐತೆ ನೀ ಸರಿ ಇಂಚ ಆಳು ಸರಿ ಇಜ್ಜಾಲ ಬಂದತ್ತಿ ಆಲ್ಡ ನಿಕ್ಕ ಸರಿ ಒಪ್ಪುಡ ಸರಿ ಒಪ್ಪುಜಿ ಕುಳ್ಳು ಅಂಚಾಡ ಸರಿ ಇಜ್ಜಿ ನಾನು ಬಂತಿ ನಿಕ್ಕ ಆಳು ಸರಿ ಒಪ್ಪುಡ ಅದ್ಕೆ ನಾನು ಬೊಲ್ದು ಕುಂಟು ತೂನಾಗನೆ ಗೊತ್ತಾತ ನಿಂಗೆ ನಿನ್ನ ಅಮ್ಮೇರಂತ ಮಸಾರ ಮಲ್ತೇನೆ ಗೊತ್ತಿಲ್ಲ ಹೆಣ್ ಮಾರತ್ತ ಮೂರ್ತ ದೀತಿನಾರಿ ಮಂಡ್ಯ ಸಂಬಂಧ ಎಂಕ್ಲ ಪೋದೆತ್ತನಕ ಈ ಪೋದು ನಿನ್ನ ಇಲ್ಲಲು ಕುಂಟರ್ದ ಕಲ್ಲುಂಡತ್ತ ಐನೊಂದು ಬದಲ್ ಪೋಡಿ ಕುಂಟರ್ದ ಕಲ್ಲು ಓಲುಂಡು ಗೊತ್ತುಂಡತ್ತೆ ಓಲುಂಡು ಅಲ್ಪ ಆಗ್ನೇಯ ಮೂಲೆಡುಂಡು ಗೂವೆಲಿಡಿದು ಇಂಚಿದ ನೆಟ್ಟುಂಡು ಸರಿ ಉಂಡು ಅಂಡರ್ ಗುಯಲಿ ಗುಯಲು ಸರಿ ಉಂಡು ಗುಯಲು ಇಂಚಿದ ಬಿಟ್ಟುಂಡು ಆಗ್ನೇಯ ಮೂಲೆ ಆಪೆದ ಮಿಟ್ಟುಂಡು ಆಪೆದ ಬಿಟ್ಟುಂಡು ಅವು ಓಳು ಈ ದಿಕ್ಕೆಲ್ದ ಮೂಲೆನ ಆಗ್ನೇಯ ಮೂಲೆನ ಅಲ್ಪ ಕುಂಟಾರ್ದುರ ಕಲ್ಲು ಉಂಡು ಎಂತ ಒಂಚು ಬಾಡೋಡ ಐನಿ ನೈಋತ್ಯ ಬುಕ್ಕ ಪಶ್ಚಿಮದ ಮಧ್ಯೋಡು ಬಾಡು ಐತೆ ಓಡಿ ನಾಡೊಂದು ಹೋಪನೆ ಓಡೆಗೆ ಆ ದಿಕ್ಕು ಆ ದಿಕ್ಕಲ್ಪನೆ ಉಂಡು ಸೂರ್ಯ ಕಂತುನ ದಿಕ್ಕುಂಡತ್ತ ಪಿರೋದಮೇ ಆ ಹಿಡಿದು ಒಂತ ಎಡತ್ತಬೇಕು ಎಡತ್ತಬೇಕು ಅಂದ ನೈಋತ್ಯ ಭಾಗ ಅಲ್ಪ ಪಂಡ ಕುಂಟಾರ್ಜಾರ ಬುಡ್ಜೇರಂಡ ಏರು ಬರಿತ ಬಿತ್ತಿಲ್ದ ನಿನ್ನ ಬಿತ್ತಿಲ್ದೆ ಬಾಡು ನಿನ್ನ ಬಿತ್ತಿಲ್ದ ಜಾಗೆಜ್ಜಿ ಗೋಡೆಗೆ ತಾಗದೆಪ್ಪು ನಿಂಕಲ ಎಂಚಾನಲ್ಲ ಕುಂಟಾರ್ಜುನ ಕಲ್ಲು ನೊಂಜಿ ಸಮ ಮಲ್ತುಜ ನಿನ್ನ ಸಮಸ್ಯೆ ತಪ್ಪುಜಿ ಈ ಕುಂಟಾರ್ಜುನ ಕಲ್ಲಿಡೇ ಉಪ್ಪುಡಿ ವಿಷಯ ಜೋಕ್ಲಾತ್ ಜನರ ಎಣ್ಮೂರು ಸಂಡು 10 ತಿಂಗಳು ಜೋಕ್ಲಾತ್ ನಾನು ಲಂಚ ಒಂಜಿ ನಿನ್ನ ನಕ್ಷತ್ರ ಅಂಜನ ನಕ್ಷತ್ರ ಗೊತ್ತು ಜನ ಪಗೇಲಿ ಬಿಟ್ಟನೆ ಗಂಚ ನಕ್ಷತ್ರ ಅಜ್ಜಿ ಪಗೇಲಿ ಬಿಟ್ಟು ನಗಲಿ ನಕ್ಷತ್ರ ಇಜ್ಜ ಗೊತ್ತು ಜನ ನಕ್ಷತ್ರ ಒಂದೇ ನಿನ್ನ ನಕ್ಷತ್ರ ಅಂಜನ ಎನ್ನ ಬರಣಿ ಅವೇ ಮುರಾಣಿ ಬರೋಣ ಇರ್ತೀನಿ ಹಿಂದೆ ಹೊಸತ್ತು ಈತ್ ಮಲ್ಲ ಬರೋ ನೀವು ಪಡ್ದ ಕೊನತ್ತದ 1 ವರ್ಷ ಆತಜಿ ತರ್ತಾಳ ಮುರಾಣಿ ಅವ ಐಕ್ಲ ಸರಿ ಹೋಗಿ ಬರಣ ನಕ್ಷತ್ರ ಈ ಪಡ್ಡೆಗೆ ತರ ಮಾಡ್ಜಪ್ಪು ಪಡ್ಡೆ ಹಣ್ಣು ಒಂಚಿದಿ ವಾಪುಡೆ ಪಡ್ಡೆಗ ಅಂದ ಸೂರ್ಯದೇವರ ಕಂತುಳ ಜಾಗ ಕಡಲ್ದ ಬುಡೆ ಏನಿ ನಿಕ್ಕ ನಕ್ಷತ್ರ ಗೊತ್ತಿಜ್ಜಿ ಈ ಮೂಡೈ ತರ ಮಾಡ್ಜ ಮೂಡೈ ಗೊತ್ತಾಯ್ತಾ ಅಲೆ ಅಲೆ ಪಡ್ಡೆ ತರ ಬಡು ಸರಿ ಕೇಳ್ಲೇರು ಸರಿ ಯಾನ್ ಮೂಡೈ ತರ ಬಡು ಅರ್ಥನ ಸಮಸ್ಯೆ ಇತೆ ಕುಂಟಾರ್ಜುನ ಕಲ್ಲು ನಿಂಕಲ ಕುಂಟಾರ್ಜುನ ಕಲ್ಲು ನೊಂಜಿ ಮಗರ್ತ ಪಾಡಂದ್ರೆ ಸಾಧ್ಯನೇ ಇಜ್ಜಿ ನಮ್ಮ ಬೇಲಿಡ್ದು ಪಿದೈ ಬಾಡ್ದ ಬೇಲಿಡ್ದು ಬುದ ಅಕಲ ಬೇಲಿಡ್ದು ನಿಕ್ಲೆ ಅಕಲ ಒಂದೆ ತೊಳೈ ನಿಕ್ಲೆ ಕುಂಟಾರ್ಜಾರ ಉಡುಪೇರ ಅಣ್ಣ ಮುಕ್ಕ ಹೂ ಅಲ್ಪ ಬಾ ಕಾಣಿಕೆ ಡಬ್ಬಿ ಉಂಡು ಎತ್ತಾನು ಭಕ್ತಿ ಪಾಡ್ಲೆ ಐಕೆ ಡಬ್ಬಿ ಮಲ್ಲುಂಡಿ ಚಿಲ್ಲರಂಡ ಚಿಲ್ಲರೆ ಬಾಡ್ನು ಅತ್ತಮ್ಮ ಅವು ನೋಟೇ ಬಾಡ್ನು ಚಿಲ್ಲರೆ ಬಾಡ್ನು ಅತ್ತವ ಅಣ್ಣ ಅದೇ ಗೊತ್ತಾಪ ನೀರು ಮುಳ್ಕೊಳೊಂದು ನೋಟ ಬಾಡ್ನ ಗೊತ್ತಾಪ ನಿಂಕ್ಲಿ ಗೊತ್ತಾಯ್ತಾ ಕೈಟಿ ಬುರು ಉಂಡತ್ತ ಒಂಜೊಂಜಿ ಪಾಡ್ದು ಪೋಲೆ ಕೈಟಿ ಸರಿಗಟ್ಟ ಆಯ್ತು ನಂಗೆ ಪಿರೋರ ಬರ್ಪೇಂಕ್ಲ ಸರಿ ಪಾಡ್ಜಾರ್ನ ಸಮ ಒಂದು ನನ್ನರ ಬಣ್ಣಗನೆ ಪಾಡ್ನ ನನ್ನರ ಬರ್ಪಾರ ನಡ ಬೇತೇನೆ ಬತ್ತನೆ ಕೊಂಚ ಪಾಡ್ದು ಪೋಲೆ ಕೈಯಾನು ಕೈಟ್ ದಾಲದೆ ತೊನ್ನ ಕ್ರಮ ಇಜ್ಜಿ ತೂಲೆ ಬಾಡ್ಲೆ ಯಾನು ಪನ್ನ ಐನುದೆತ ಮೂಜಿವಾಡಿ ಯಾವ ಮೂಜಿವಾಡು ತೊಂದರೆ ಅಂಡ ಮೂಜಿವಾಡ ಯಾರಂದು ಅಣ್ಣ ನನ್ನವರ ಬರೋಡಾ ಪುಂಡಿ ಮುಖ ಬಣ್ಣಗಳ ಆತ್ಯ ಪಾಡ್ನಾಂಡು ಮುಖ ಕುಂಟಾರ್ಜುನ ಕಲ್ಲು ಮುಖ ಜೆಪ್ಪುಣ
ಗೊತ್ತಾಗುತ್ತ ಬರ್ಪನೆ ಬಲ್ಲ ಬಲ್ಲ ಬೇಗ ಈ ಹೆಂಚಿನ ಒರಿ ಬತ್ತಿರಡು ದಾದಲ್ಲೊಂಜಿ ಮಧ್ಯಾಹ್ನ ಮುಟ್ಟದ ಆಂಡು ಮಧ್ಯಾಹ್ನದ ಬುಕ್ಕದಾನೆ ಅಂತೂಕ ವಾಸ್ತು ಪಂಡಿತನೆಂದ ತೆರದಲ್ಲಿ ಬೇಸು ಬೀರುತ್ತ ಜನ ಮನದಲ್ಲಿ ಸುವಸ್ತು ಕೈ ಬಿಡುವುದೆಂದು ಮರುಗಿದನು ಶಿವ ಶಿವ ವಾಸ್ತು ಪಂಡಿತನೆಂದ ತೆರದಲ್ಲಿ ಪಾರ್ವತಿ ನೀರು ವಾಸ್ತುದ ಗುರುಜಿ ಚೂರು ಡೋಂಗಿ ಅಂತಾರೆ ಅಂತ ಹೋಜಿ ಅತ್ಯಾನ್ ಬೋನಾಗನೆ ಬಂತೆ ಎಂಚಿನ ಬಂತೆ ಎಂಚಿನವು ಅಂಚನೆ ಆ ಜನ ಕುಂಟಾರ್ದನ ಕಲ್ಲನ್ನು ಬೇರೆ ಅಂಚಿತ್ತು ಕುಂಟಾರ್ದನ ಕಲ್ಲನನ್ನ ಫಿರ ಅಪೇದ ಇಟ್ಟು ಪಾಡೋಡು ಪಂಡ ಪಾಡೇನ ಪಾಡಿ ಕಂಬಳಿಗೆ ಬಾರಿ ಎಡ್ಡೆ ಆತಿಂದು ಮುಂಬಳ ಅಂಚೆ ನಿಲ್ಕೊಂಡು ಮುರಣಿ ಪೋದು ತೂಪೆ ಕುಂಟಾರ್ದನ ಸೊರಕೆ ನುಜಿ ತುನಗ ಆಪೇದ ಇಲ್ಲದೆ ಕಂಡಿಡೆ ನಿಲ್ಕೊಂದಿರ್ಲಿ ಮುಂಬಳ ಉಂತೊಂದು ಕುಂಟುನ್ ಪಾತೊಂದು ಅಂಚೆ ನಿಲ್ಕೊಂದಿಲ್ಲ ಅಪಗ ಆಂಜನ ದೀವೋಲಿಯಾ ಅದೇ ಆಜನ ಒಂಜಿ ಇಂಚೊಂಜಿ ಬಂದ್ಪುಣಂದ ಅತ್ತ ಆಜಂತ ತಪ್ಪುದಾದು ಆರು ದಿಕ್ಕು ಪಾಡ್ರೆ ಅಂತಾನೆ ನನ್ನ ಇಂಚಿನ ಮಾಡ್ಕೊಂಡು ತಾಳಜ್ಜಿ ಮುರಣಿಡ್ದುಕ ಕುಂಟಾರ್ದನ ಕಲ್ಲು ಎತ್ತಿನದುಕ ಇತ್ತನ ದುಡ್ಡುಲಿಜ್ಜಿ ಕರವನ್ನುಂಡು ಆಯ್ತಾ ಇತ ಕೂಡ ಆಜನ ಎಂತುಂಡತ ಆರುಳ್ಳರಿ ತಾರ್ನಾಡಿಗೆ ಪೋಯಿ ಬಲ ವಾಸುದಾರು ಬರಿಯಾರ ಅಂತೀರಿ ಇತ ಕೂಡ ಬೋಪುನ ಬರ್ಪ್ಯಾರಡು ಬರಿಯಾರ ಈರೋರಿ ಬೋದು ಬರಿ ಯಾನೋರಿ ಅತ್ತಿ ಇಲ್ಲ ಬಲ ಬೊಕ ಬಲ ಬರ್ಪಣೆ ಇಚ್ಚಿಂದ ಮರ್ಯಾದಿದೆ ಆ ಕುಂಟು ಮಾತ ಅರ್ಧದಿ ಗಂಜಿ ಮಾತ ಬೇಯ್ಪಾದದಿ ಯಾನು ಪೋತು ಸಮಸ್ಯೆ ಪರಿಹಾರ ಅಂಡ ಸಮಸ್ಯೆ ಓಡೆ ಪರಿಹಾರ ಕಲ್ಲಿನ ಕುಂಟಾರ್ದನ ಕಲ್ಲನ್ನು ಕೊಂಡದ ಅಲ್ಪ ಆಪೇದ ಮೈಕ್ ಬಾಡಿ ಇರ್ ಪಣ್ಣಂಚನೆ ಅವ್ರದ್ದು ಮಲ್ಲ ಸಮಸ್ಯೆ ಶುರುವಾತನ ಬೇರೆ ಎಂಚಿನ ಗೊತ್ತದೆ ಅಲ್ಪ ಆಪೇದಿಲ್ಲ ಬಾಡಾಗಿ ಇಲ್ಲಿ ಕೊಡ್ತಾನೆ ಇಲ್ಲ ಅಲ್ಪ ಹೊಸತ್ ಜವನಿ ಬುಡಾರು ಬೈದಿ ಇಂಟಿ ಇಬ್ಬಳು ಅಣ್ಣ ಅಲ್ಪ ಕುಂಟಾರ್ದ್ಯಾರ ಉಂತುನೆ ಆಯಾಗ ಎಕ್ಕೊಂಡೆ ಅಂದಿತ್ತೆ ಎಂಚಿನ ತೀರ್ನಾಡಿ ಬತ್ತದ ಸಾಧಾರಣ ಸಮಯ ಆಯ್ತು ನನ್ನೆಲ್ಲ ಜೋಕಲ್ ನೊಂಜಿ ಅವು ಇಸೇನಿ ಜಂಕ ಅವಲ ಬೇಜಾರಾಪು ಜೋಕುಲಾತಿಜ ಓಡೆ ಆಪನೆ ಹೌದಾನೆ ಜೋಕುಲಾತಿಜಿ ಜೋಕುಲ ಇರ್ತದೆ ದಾಲ್ ಪಡ್ಡೆ ಐತಾರೆ ಆಡ್ದು ಜಪ್ಪು ನಾನು ಮೂಡ್ ಐತಾರೆ ಆಡ್ದು ಜಪ್ಪು ಜೋಕುಲು ಈ ರೀತಿ ಬಂತೀನಿ ಅಂಚಿ ತಾರೆ ಆಡು ಪಡ್ಡೆಗಿ ಮೂಡಾಗಿ ತಾರೆ ಆಡು ಅವು ಏಪ ಬಂತೀನಿ ನಾನು ಮುರಾಣಿ ಎಂಚಿನ ಬರ್ತೀನಿ ನಿಖಲ್ ಜಪ್ಪುನಾಗ ಈ ಮೂಡಾಗಿ ಇದ್ರೆ ಬರಿಯಾರಾಗ ಈ ಅಂಚಿಲ ಮಲ್ ಇಂಚಿಲ ಜಪ್ಪಾಡಂದು ಬುಕ್ಕ ಬೇತದಲ್ಲ ಅವಂದು ಅಂತೇಳಿ ಹೇಳಿ ಈ ಒಂಜಿ ವಾ ಹೆಡ್ಡೆಯ ಅದು ಈ ವಾಸ್ತಾರ ಬಣ್ಣನೆ ಸತ್ಯ ನಂಬ ಅಲ್ಲ ತರ ಇಂಚಿ ನಿನ್ನ ತರ ಅಂಚಿ ಅಂದ ಮನ್ಪುಜ ಅನ್ಬೇಕ ಶಾಪಗತ್ತೆ ಜೋಕುಲ್ದಾನೆ ಆಯ್ತು ಬುಕ್ ಎಂಕ್ಲಿಗೆ ಜಪ್ಪುಣಗ ಬಣ್ಣೆಯನ್ನು ನಿದ್ರೆ ಮಲ್ಪುಣಗ ನಿದ್ರೆ ಬರಿಯನಾಗ ನಿನ್ನ ತಾರೆ ಅಂಚಿ ಅಲ್ಲ ತಾರೆ ಇಂಚಿ ಬರ್ತದೆ ಮತ್ತೆ ಎಂಕ್ಲ ಜಪ್ಪುನಾಗನೆ ಅಲ್ಲ ಅಂಚಿ ತಾರೆ ಹೊಡೆದ ನಿಂಚಿ ಹೊಡ್ತಾರೆ ನನ್ನ ಒಟ್ಟಿಗೆ ತಾರೆ ಹೊಡೆ ಜಪ್ಪು ಅವೇ ಒಂಜಿ ಕಾರಣ ಐತೆ ನನ್ನ ಕುಂಟ ಅರ್ಧನ ಒಂಜಿ ವಿಷಯಗೂ ನಾವು ಇಂಚ ಅಲ್ಪಗ ಈ ಅರ್ಧನ ಕುಂಟು ಇಯರ್ ಕುಂಟು ಅಪ್ಪ ಕಾಲ್ತು ಏರಿದ್ದೆ ಆಲ್ತು ಏರಿ ಬುಕ್ಕ ಬುಕ್ಕ ನಾನೊಂಜಿ ಕೆಲಸ ನೆಮ್ಮದಿ ಗೊತ್ತುಂಡು ನಿದ್ರೆ ಓಡೆ ನಿಕ್ ಜೋಕಲಾ ಪುಜಿ ಜೋಕಲಾತಿಜಿ ನಿಕ್ ಜೋಕಲಾ ಒಂದೇ ನಿದ್ರೆ ಅರ್ಪಿಚ್ಚಿ ಒಂತೆ ಈ ಪಗಿಲಿಡೀ ಶ್ವಾನ ರೇಖೆದೆಲ್ಲ ತಿರ್ಗು ಬತ್ತ ಐನಂತ ಕಡಿಮೆ ಅಲ್ಪುಡಿ ಅದು ಬೇಲೆ ಬೇಲೆ ತಿಕ್ಕುಜಿನತ್ತೆ ಬುಕ್ಕ ಪುಲ್ಪಾರಣ ಬುಕ್ಕ ಒಂಜಿ ಬರೋಡ ನಿಕ್ ಜೋಕಲಾಯರ ಪಂಡ ಈ ತಿಂಗೊಳ್ಡು ಒಂಜಿ ಕೆಲವು ದಿನ ಪಂಡದು ಪೊಂಜನಕ್ಲಿಗೆ ಪ್ರಶಸ್ತವಾದ ದಿನಪ್ಪು ಆ ದಿನಟ್ಟು ಪೂರ ನಿನ್ನ ಸವಾರಿ ಬೇತ ದಿಕ್ಕು ಕಾಂಡು ಇಜ್ಜಿ ಅವು ಓವು ದಿನ ಇರ್ ಬನ್ನಿ ಸಂಕ್ರಾಂತಿ ಅಷ್ಟೇ ಗೊತ್ತು 15 ದಿನ ಋತುಚಕ್ರ ಅನ್ನುಂಡು ಗೊತ್ತು ನನಗೆ ಗೊತ್ತು ಜಿ ಅಲ್ಡಕೇನು ಚಕ್ರತ್ಯ ಒಂಜಿ ಪೊಂಜನಕ್ಲು ಮೂಜಿ ನೀರಾದು ಆಜಿ ನೀರಾದು ಪೂರ ಇಲ್ಲದ ಪೊಗ್ಗುವೆರತ್ತ ಒಂಜಿ ತಿಂಗೊಲ್ದ ಅಕಲ್ ಒಂಜಿ ವಿರಾಮ ಉಂಡತ್ತ ಐಟ್ ಉಪ್ಪು ನಾವು ಐನು ಸರಿ ಲೆಕ್ಕ ಪಾಡ್ದು ಗೊತ್ತಂಡ ಒಂಜಿ 11 ದಿನ ಹೊಡ್ದು ಒಂಜಿ ಸಾಧಾರಣ 19 ದಿನ ಮುಟ್ಟ ಇಲ್ಲಡೆ ಉಪ್ಪು ಲೆಕ್ಕ ಒಂಜಿ ವ್ಯವಸ್ಥೆ ಮಲ್ಪು ಗೊತ್ತಾಯ್ತಾ ಅರ್ಥ ಅಂಡ ಬೇಳೆ ಪೋಡಿಯ ರಾತ್ರಿದ ಪೊರ್ತು ಪೂರ ಪೊಡ್ಚು ಅಂಡ ಏಪ
15 ಮಾಡುದು ಬುಕ್ಕ 27 ಮೀದು ಉಲಾಯಿ ಬತ್ತದು ಮೀದು ಉಲಾಯಿ ಬತ್ತದು 15 ಬುಕ್ಕ 15 ಋತುಚಕ್ರ ಅವು ಅಲ್ಡ ಕೇಳು 25 ದಿನ ತನ 30 ದಿನ ತನ ಪೂರ ವ್ಯವಸ್ಥೆ ಉಪ್ಪುಡವು ಅವು ಅಲ್ಡ ಕೇಂಡ ಕರ್ತಾವು ಅಂತ ಗೊತ್ತಾಡುತ್ತ ಈ ಜಪ್ಪುನೆ ವಾಕೊನೇಡು ಜಪ್ಪುನ ಕೊನೆಡು ಅಂದ್ರೆ ಜಪ್ಪುನ ಕೋಣೆ ನಿನ್ನ ಇಲ್ಲದ ವಾ ಭಾಗೋಡುಂಡು ನೈಋತ್ಯ ಭಾಗೋಡು ಯಜಮಾನಿ ಜಪ್ಪುನ ಕೋಣೆ ಅಂತ ಅವಡು ನಿನ್ನ ಇಲ್ಲ ಈಯತ್ತ ನಿನ್ನ ಅಮ್ಮ ಪೇಳಿರ ಈಯತ್ತ ಯಜಮಾನಿ ಜಪ್ಪುನ ಕೋಣೆ ನಿನ್ನ ಬಹುಶಃ ಇತ ಈ ಪಣ್ಪತ್ತ ಸೂರ್ಯ ಉದಿಪ್ಪುನ ಜಾಗಿಗೆ ಎನ್ನ ಇಲ್ಲದ ಕೋಣೆದ ಮೋನೆ ಉಂಡು ಸಾಧಾರಣ ನಿನ್ನ ಜಪ್ಪುನ ಕೋಣೆ ಓಳಾಪುಡು ನಿನ್ನ ಜಪ್ಪುನ ಕೋಣೆ ಇಲ್ಲದಲ್ಲ ಐಡಿಯಾ ವಾ ಹೆಡ್ಡೆಯೈ ಇಂಚ ನಿನ್ನ ಇಲ್ಲದ ಬಾಕಿ ನಿನ್ನ ಅಡಿಗೆ ಕೋಣೆ ಒಳ್ಳುಂಡು ಇಲ್ಲದ ಬಾಕಿ ಇಲ್ದ ಅಂಚಿದ ಮೇಕಿ ಅವು ತಪ್ಪು ಆ ದಿಕ್ಕಿಗೆ ಬಾಕಿಲಿತ್ತು ನನ್ನ ಪೊಗ್ಗು ಲೆಕ್ಕನೇ ಎಡತ ಮೈಕಾವಡು ನಿನ್ನ ಅಡಿಗೆ ಕೋಣೆ ಎಡತ ಮೈಕಾವಡು ಆಯ್ತಾ ಅಡಿಗೆ ಕೋಣೆ ಪಿರಾವಡಿ ಜಪ್ಪುನ ಕೋಣೆ ಅಡಿಗೆ ಕೋಣೆದ ಪಿರಾವುಡು ಎಲ್ಲ ಉಣುಪುನ ಕೋಣೆ ಮತ್ತು ಪುಣ ಐತ ಪಿರಾವುಡು ಜಪ್ಪುನ ಕೋಣೆ ಅವಡು ಅವು ನೈಋತ್ಯ ಮೂಲೆ ಎಂದು ಲೆಕ್ಕ ದಿನ್ನ ದೀಪುನ ನಿನ್ನದಲ್ಲ ಇತರ ಪಣವು ದೀಪುನ ಗೊತ್ತಣ್ಣ ಅವು ಪೆಟ್ಟಿಗೆ ದೀಪ ಅವು ಆ ಪೆಟ್ಟಿಗೆ ಪುರ ಅಲ್ಪದಿ ಓಡು ಪೆಟ್ಟಿಗೆ ನಾ ಜಾಗ ದಿನ್ನ ಕುಳ್ಳುನ ಜಾಗೆ ಗೊತ್ತುಂಡ ಗೊತ್ತಾನು ಅಲ್ಪದಿ ಓಡು ಅಲ್ಪ ಜೆಪ್ಪೊಡು ಜೆಪ್ಪುನೊಂಜಿ ಕೋಣೆ ಅರ್ಥಾಡ ಜಪ್ಪುನ ಕೋಣೆ ಪಗಪ್ಪುಡ ಗೊತ್ತಾನು ಪಗಪ್ಪುನೆ ಅಂಡ ಇತ್ತೆ ಓಳಿ ಜಪ್ಪು ನಿಂಗೆ ಗೊತ್ತಿದ್ದ ಇತ್ತೆ ಗೊತ್ತಾಪುಜಿ ಇತ್ತೆ ಜಪ್ಪುನ ಕೋಣೆ ಜಪ್ಪುನೆ ಗುರುಕುಲ ಮಾತ ಕೋಣೆ ಇಲ್ಲ ಜಪ್ಪೊಳಿ ಅಂದ ಈ ಜೆಪ್ಪೊಡುತ್ತರ ನಿನ್ನ ಕೋಣೆ ಪಡ್ಪುಣಂಜಿ ಉಂಡತ್ತ ಐನು ಪಗಪ್ಪೋಡು ಅವು ಆ ಭಾಗೋಡು ನೈಋತ್ಯ ಮೂಲೆಡ ಅವಡು ನೈಋತ್ಯ ಮೂಲೆ ಬಂಡವಲ್ಪ ಓಲು ಇಂಚಿದ ಬಿಡೆ ತೆನ್ಕ ಇಲ್ಲ ಪಡ್ಡೆ ಇಲ್ಲ ನಡುಟು ತೆನ್ಕಾಯ್ದಲ್ಲ ಪಡ್ಡೆ ಇದಲ್ಲ ನಡುಟು ನೈಋತ್ಯ ಮೂಲೆ ಆ ಮೂಲೆ ಇಡಿತ್ತಿನ ಕೋಣೆ ಜೆಪ್ಪೊಡು ಅಂಡ ಅರ್ಥ ವಾಯ್ಕಿದಲ್ಲ ಪಾರ್ದು ಪೋಲ ಹೌದಾ ಹೇಗ್ಯಾ ಪಾಟ್ಲ ಉಂಡರು ನಾಲಿಡಿತಿನಲ್ಲ ಹೌದಲ್ಲ ಕೊಳತಿದ್ದ ನನ್ನ ಅವು ಕೈಟ್ ಬುರ ಉಂಡತ್ತ ದಾಲ ಪಾಟ್ಲನ್ನ ಕಾಲಿನಿ ಬೈರಸರು ಸುಧಾರ್ಕ ಈ ಎಡ್ಡೆ ಕತ್ಯ ಮಾರ ನಿನ್ನ ಓಲ ಸಾದಿರಿ ಮರಿ ಸೈತ ನನ್ನ ಗುಂಟು ಮಾಡ್ದು ಹೋಯ್ಲಿಕ್ಕ ಇರ್ನುದೆತ ಮೂಜಿ ಪಾಡಿ ಅವು ಮುರಾಣಿ ಐನೂದೆತ ಮೂಜಿ ಮಾಡ್ದ ಅವು ಇತ್ತಂತೆ ನೀರಾಜ ಕಡಿಮೆ ಐಕ್ಯ ಪಾಡಿ ಅಂದ ನಿನ್ನ ವಾಸ್ತು ಸರಿಯಾವಂದು ವಾಸ್ತು ಸರಿಯಾವಂದಟೈತೆ ನೀರಾಜ್ ಒಂದ್ ಬರ್ತೀನಿ ಅಂಚ ನಾನು ಒಂದ್ಸಾರದ ಪಾಡ್ಲಕ್ಕ ಒಂಜಿ ಸರಿ ಅವು ಬರ್ಪೆ ಬಾಗ ಗಣಪತಿ ಗುಲ್ಲೆಗೆ ಹುಲ್ದಾರ ತಿರ್ಗಿ ಹತ್ತು ಮಾರ ಇದಿ ನಿನ್ನ ವಾ ಹಣೆ ಬರ ಎಂಕ ಗೊತ್ತಾಪುಜಿ ಮರ ಇದೆ ಆತೆಡ್ಡೆ ನರಮನಿ ಯಾರನ್ನ ವಾಸ್ತುದಾರನ ಕೈತಡೆ ಬೋತನು ನನ್ನಲ್ಲ ನಮ್ಮ ಸಮಸ್ಯೆ ಸರಿ ಆಪುಜಿ ಅವಾಗ ಅವು ನಿನ್ನ ಹಣೆ ಬರ ಸಮಾಜ ಎನ್ನ ಹಣೆ ಬರ ಸಮಾಜ ಎಂಚಿನ ಈರ್ನ ಹಣೆ ಬರ ಸಮಾಜಿ ಎಂಕ್ ಗೊತ್ತುದಿ ಈತ ಒಂದು ಆ ಜನ ಪಣ್ಣೇನು ಮಾತ ಮಾಡ್ತದ ಅಂದ ಜೋಕುಲ್ಲ ಆಪುಜಿ ಮಾರ್ಯಾರ ಕೈಟ್ ಕಾಸುಲ ಉಂಟು ಜಪಗಂಡ ನನ್ನ ದಾತ ಅಲ್ಪುನು ನಿನ್ನ ಅಮ್ಮೆ ಬಗಲ್ ನೆಟ್ಟ ಇದ್ದಿನ ಸುರುಟು ಇಲ್ಲು ಕಟ್ಟಣ ಕಣೆ ಅಂಚೆ ತಿರ್ಗಾದ ಬಾಕಿಲ್ ದಿತ್ತು ಏನ ಸುರುಡ್ ತಿಂಬೇನೆ ಒಡಿ ಮುಟ್ಟ ಬಂದ ಯಾನ್ ಇಲ್ಲು ಕಟ್ಟಿರ ಪಿದಾಟಿಯನ ಮಲ್ಲ ಅಮ್ಮೆ ಬಗಲ್ ನೆಡ್ದು ಬುಕ್ಕ ಸುರುಡ್ದೆ ಎಂಕ್ ಡೋಂಗಿ ಐನತ್ತ ಸುರುಕು ಇಲ್ಲು ಕಟ್ಟವನಾರ ಪಣ್ಣೆಂಚಿನ ಸುರು ಜಾಗ ತುದು ಮಣ್ಣು ಗಟ್ಟಿ ಉಂಡು ನಮ್ಗೆ ಹೇಗೆ ಗಟ್ಟಿ ಉಂಡು ಅಪ್ಪ ಕಂಡ ನೀಕ್ ದಿಂಜದಲ್ಲ ಕಲ್ಲು ಕೊಡ್ಚಿ ಒಂಜಿ ಒಂಜಿ ಏನು ಒಂಜಿ ಸಾರ ಕಲ್ಲು ಯಾವು ಮೂಜಿ ಸಾಲ ಅಡ್ಡ ಜೆಪುಡ್ಗ ರಡ್ಡು ಸಾಲ ಉದ್ದ ಜೆಪುಡ್ಗ ಅಂಡೆ ಅಂದ ಐದು ಬುಕ್ಕ ಒಕ್ಕುದೇರು ಬೇರೆ ಬತ್ತದ ಬಂದ ಪೇರು ಮಣ್ಣು ಬಾರಿ ಚಂಡಿ ಉಂಡು ಮಣ್ಣು ನಸೆ ಉಂಡು ಮೂಜಿ ಸಾಲ ಯಾವ್ದು 5 ಸಾಲ ಅಡ್ಡ ಜೆಪುಡ್ಗ ಮೂಜಿ ಸಾಲ ಉದ್ದ ಜೆಪುಡ್ಗ ಕಲ್ಲಡೆ ಸುರುಕುಟೋಗಿ ಮಾಡ್ತಿದ್ದೇವೆ ಗೊತ್ತುಂಡ ಏತ್ ಕಲ್ಲು ಬೇರೆ ಮೂಜಾರೆ ಸಾರ ಕಲ್ಲು ಅಡಿಟ್ಟು ಗೊತ್ತುಂಡ ಇತ್ತ ಐದು ಬುಕ್ಕ ಶುರು ಆಡುತ್ತಲ್ಲ ಎಂದು ನನ್ನ ಬಾಕಿಲ್ ಮಲ್ಪುಳಾವು ಮಲ್ಪುಳ ನನ್ನ ಏತಿ ನನ್ನ ಎಂಡ ಇತ್ತನದಲ್ಲ ಉಳ ಇಡಿತನ ಅಂಗಾಂಗವನ್ನು ಮಾರೋಡಲ್ಲ ಯಾನಿ ಇಲ್ಲ ಸರಿ ಮಲ್ಪೇರೆ ಈ ನಿಕ್ಕತ್ತೆ ನಿನ್ನ ಅಮ್ಮನ ಕೆತ್ತಂಡೆ ಎನ್ನ ಅಮ್ಮನ ಸುದ್ದಿ ಬರೋಡು ಯಾನಿ ಇನಿತ್ತೆ ವಾಸ್ತುದಾರ ನಡಿ ಇಲ್ಲ ಬರೋಡು
ಈ ನಿತ್ಯ ಪೋದ ನನ್ನೆಲ್ಲ ಮುಗಿದ ವಾಸ್ತು ನಡೆ ಯಾರು ಬಂತೇರು ಸರಿ ಮಲ್ತದ ಕೊರಪೆ ಅಂದ ಅಲ್ಪದ ಬಾಕಿಲ್ನ ದರ್ತದ ಮೂಲ್ ಕುಲ್ಲ ದಾಂಡ್ ಮುಲ್ಪದ ಅಲ್ಪ ಕುಲ್ಲ ದಾಂಡ್ ಆ ಕುಂಟಾರ್ದನ ಕಲ್ಲಿನ ಅಲ್ಪ ಕೊನ್ನದ ಪಾಡ್ದಾಂಡ್ ನನದಾದ ಮಲ್ಪರು ದಾಲ ಮಲ್ಪನತ್ತು ನಿಕ್ಕ ಈ ಓಲು ಬಾಕಿಲ್ ತಿಂಡಲ್ಲ ಈ ಕೊರಂಗುದಂಚ ಎಕ್ಕಲ್ನೇನು ಬಿಡ್ಪು ಜಾತ ಈ ನಿತ್ಯ ಬರೋಡು ಎನ್ನೊಟ್ಟಿಗೆ ಬತ್ತ ಈ ನಿತ್ಯ ಯಾನು ಸುರೂಕು ವಾಸ್ತುದಾರನಿಕೆನ್ನೆ ನಿನ್ನ ಅಮ್ಮೇರನಿಕೆರಿಂದ ಏತು ವರ್ಷ ಉಲಾಯಿ ಕುಲ್ಲವರಿಂದ ಕೇನು ನಾನು ಸುರೂಕು ದಯ ಪಣ್ಣ ಆಜಾನು ದೀವಾಯ ಆ ವಾಸ್ತುದಾರ ಪಾತಿರ್ದು ಬುಕ್ಕ ಎಲ್ಲ ನಿಗಂಟ್ ಪೋಯ್ ಸುರೂ ಸ್ವಲ್ಪ ಬಾದುಂತವನು ಎನ್ನಟೆ ರೈತರದ ಬಾಕಿಲಿ ಭತ್ತದ ಹಂಚಿಪೋಯ್ ನೀರು ಹಂಚಬಾದುಂತ್ಯ ಈ ರಾಲ್ದ ಬನ್ನಿ ಒಟ್ಟಿಗೆಲ್ಲ ತೊಂದೆ ಬತ್ತನೆ ದಾಲ ಸುಖಜ್ಜತೆ ಈರ್ ನಡಿ ಏತಿತ್ತೆ ಬತ್ತದ ಬೋದು ಬಿರಂತ ಸಮಯ ಆಯ್ತ ಅವು ಡಬ್ಬಿ ಬರ್ತೀಯ ಅಣ್ಣ ಸಮಸ್ಯೆ ದಾಲಜ್ಜಿ ಜೋಕುಲಾತಿ ಜನ್ನರೆ ದುಡ್ಡುಲಂತುಜಿ ಏನಂತುಲಿ ದುಡ್ಡು ನಿಕ್ಲಿ ಸರಿ ಬೋಪುಡೈತೆ ಬಣ್ಣಗಣೆ ಉಚ್ಚು ಮುಂಗುಳಿದಲಕ ವಾರಡೆ ಪನ್ನಂಜಿ ರಟ್ಟಿ ನಾತ್ರೆ ಚುರುಂದ ಹಾಕೊಂಡು ಬುಕ್ಕ ಸರಿ ಯಾನ್ ಪಂಡ್ಲಕ್ಕ ಕೇನುವಣ ಈ ಕೆನೆ ಆಳೆ ನೊಂತೆ ಕೆರಡ ಹಾ ಒಂತೆ ಗೆರ್ಪುಣ್ಣ ಅಂದೆ ಅರೆಜ್ಜು ಅಂತ ತುಡ್ಪೆ ಯಾನ್ ಒಂತೆ ಅಲ್ಲ ತರೆಟ್ಟ ಪಾತಿರು ಅವಿಂಚೆ ತರೆಟ್ಟ ಪಾತಿರ್ರೆ ಬಂದ ಬಾಯ್ಡು ಪಾತಿರ್ನ ಅಲ್ಲ ಮೆದುಳು ಉಂಡತ್ತ ಐತ ಬಗ್ಗೆ ಒಂಜಿ ಚೂರು ಸಂಶೋಧನೆ ಉಂಡೆ ಉರ್ದುದತ್ತು ಅಲ್ಲ ಮನಸ್ಸಿಡಿದ ಆಯ್ತು ಉಂಡು ಕೋಣೆ ಬಗತ್ತೆ ಅವು ಮನಸ್ಸು ಸೇರಂದೆ ಜೋಕುಲ ಕೋಣೆ ಬಗತ್ತ ಬೇರೆ ಕೋಣೆ ಬಗಪ್ಪುಲೇನು ಅಟಿಲ್ದ ಕೊಂಡಿಡ್ ಜಪ್ಪು ನಾನು ದೇವೇರ್ನ ಕೊಂಡಿಡ್ ಜಪ್ಪು ನಾಟೆಲ್ಲ ಜೋಕುಲ ಆಯ್ತು ಅಬಕ ಜೋಕುಲ ಅಪ್ಪ ನೋಡಿಗಿ ಈ ರತ ಬಂತೀನಿ ಕೋಣೆ ಬಗಪ್ಪುಲೇಂದು ಕೋಣೆ ಬಗಪ್ಪುಲೆ ಹಣ್ಣಿನ ದಿಕ್ಕಲಿ ಜೆಪ್ಪುನ ಅಡ್ಡಿ ಜನಲ ಜೆಪ್ಪುನ ಕೋಣೆನ ಬಗತ್ತದು ಬೇತ ಕೋಣೆ ಒಟ್ಟಿಗೆ ಜೆಪ್ಪುಲೆ ಬರ್ತೀನಿ ನಾನು ಚಕೀರ್ ಕೋಣೆ ಬಗತ್ತಿ ಜೆಪ್ಪುಲೆ ನಂದು ಜೋಕುಲ ಅಪ್ಪ ನೋಡಿ ನಿಕ್ಕ ಚಲೋ ಚೂರು ಅಲ್ಲಿ ಪಾತಿರು ಬೊಚ್ಚಿ ಈ ಪೇರಲ್ಲಿ ಈ ತಿಂದ ಸತ್ಯ ಬಂತು ಬೊಚ್ಚ ಆಳು ಸರಿ ಪಾತಿರಲ್ಲ ಅವು ಯಾರು ಪಾತಿರು ತಾಂಡಲ್ಲ ಅವು ಯಾನು ಏತೋ ಜನ ಪಾತಿರು ಐತ ಬಗ್ಗೆ ನಿಕ್ಕ ಸಂಶಯನೇ ಬಡ್ಚಿ ಅಲ್ಲ ಎನ್ನ ಮಿತ್ತು ವಿಶ್ವಾಸ ಉಂಟು ಅದಕ್ಕೆ ಈರೋಲ್ಲ ಪನ್ನದಲ್ಲ ಕೇಂಜಲ್ನ ಆಕೆರೆತ್ ನೀರು ಮೀನು ಹಾಕಡೆ ಎನ್ನ ನೆಲೆಪುಲಿ ಹಾಕುದ ಪ್ರಶ್ನೆನೇ ಇದ್ದಿ ನಮ ಹಾಕದ ಬುರ ನುಂಡ ಅವು ಏತು ಸುಲಭ ಅಂತ ಒಂದು ಮನಸ್ಸಿಟ್ಟು ಪಾತಿರು ಒಳ್ಳೆ ಮುಳ್ಪನೆ ಒಳ್ಳೆ ಪಿದಾಯಿ ತೋಡ ಪಿದೆ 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 ಈ ಪಿದಾಯಿ ಪೋತಂದ ಅಲ್ಲೇ ಗೊತ್ತಾವಡು ಅಗತ್ಯ ಎತ್ತನ ಲೆಪ್ಪುಲಿ ಅವು ಎಲ್ಲ ಲೆಪ್ಪುಲಿ ಎಂಡ ಮಾತಾಡ್ಲಾಗ ಬಾತೇರು ಚಿನ್ನ ಮುಕ್ಕುಲ್ಡ ಮತ ಅವ ಆರ್ಡ ಮತ ಅರೆಗೂ ಒಂತೆ ಮರ್ಯಾದೆ ಉಂಡು ಅವ ಒಂತೆತ್ತಮ್ಮ ಮರ್ಯಾದೆ ಉಂಡು ಅಂಡ ಅಲ್ಪ ಪಿದಾಯಿ ಜನ ಒಳ್ಳೇದು ಪಿದಾಯಿ ಜನ ಒಳ್ಳೇದು ಅಕಡೆ ಕುಳ್ಳೋದು ಪಾತಿ ಅಂಡ ಎಲ್ಲ ಬೀರಂತ ಕೊಡೀಕ ತೋಲ ಅಂಚ ಬನ್ಯತ್ತೇನು ಮುಂತುನಲ್ಪಡ್ದೆ ಎನ್ನ ಬೀರಲ್ದ ಕೊಡಿಕುತುಲ ತೋಜುನಾ ಸರಿ ತೋಜುನಾ ನಿನ್ನ ಮೂಕುದ ಕೊಡಿಕುತುಲ ಆಡಿಗೆ ಕಣ್ಣು ಮುಚ್ಚಿ ಮೂಕುದ ಕೊಡಿಕು ತೂವನ್ನೇ ಕಣ್ಣು ಮುಚ್ಚಿ ಯಾನು ಪಣ್ಪುಣೆ ನೀ ಈ ಮನಸ್ಸಿಡಿ ಎನ್ನೋಡು ಅರ್ಥಾಂಡ ನಿನ್ನಲ ನಿನ್ನ ಕಂಡನೆಯಾಗಲ ಸರಿ ಬರ್ಪುಜಿ ಮನಸ್ಸು ಒಂಜಾಪುಜಿ ಆಯ ಪಣ್ಣವು ನಿಕ್ಕವು ಯಾರಂದೆ ಬರ್ಪುಂಡು ಆತನ ಹತ್ತನ್ನು ತೋಜುಂಡು ಅವು ಸರಿ ಇಜ್ಜಿಂದು ತೋಜುಂಡು ಈ ಪಣ್ಣವು ಆಗದಾದನ ವಿಷಮ ತೋಜುಂಡು ಅಂಚತ್ತು ನಿನ್ನ ಮನಸ್ಸಿಡು ಗೊಂದಲ ಆದುಂಡು ಒಂಥರ ಒಂಜಿ ಕುಡೋಲ್ದ ಪಟ್ಟದೆಲ್ಲ ಕಾತನೆ ಕಲ್ಲು ದಕ್ಕನ ಕುಡೋಲ್ದ ಪಟ್ಟೆ ಇಂಚ ಲಕ್ಕುಂಡ ಅಂಚ ಆತನು ಅರ್ಥಾಂಡ ನಿನ್ನ ಮನಸ್ಸುದೊಳೈ ನಿನ್ನ ಖಂಡನೆಯೇ ಏನಿಲ್ಲ ಖಂಡನೆಯೇ ಎನ್ನಿದು ನಿನ್ನ ಸುರೂತ ಬದುಕಿಡಾಯ ನಿನ್ನನ್ನು ತೂಯರ ಬತ್ತೆತ್ತ ಅಲ್ಪಡ್ದು ಆಲೋಚನೆ ಮಲ್ತೊಂದು ಬಲ ಎಂಚ ನಡೆದು ತುಕ ಆಲೋಚನೆ ಅಲ್ಪಗೆ ಕಣ್ಣ ತೆರೆದು
ನೋಡಲಾಗ ಚೆಲುವ ಕಾಂತನು ಕಣ್ಣ ತೆರೆದು ನೋಡಲಾಗ ಚೆಲುವ ಕಾಂತನು ಬಣ್ಣ ಬಣ್ಣ ಬದುಕಿನ ಬಣ್ಣ ಬಣ್ಣ ಬದುಕಿನ ಮುದದಿ ತೋಡ್ದನು ಬಣ್ಣ ಬಣ್ಣ ಬದುಕಿನ ಮುದದಿ ತೋಡ್ದನು ಸನ್ನೆಗಿಂತ ಕರೆಯಲಾಗ ಬಳಿಗೆ ಬರುವನು ಸನ್ನೆಗಿಂತ ಕರೆಯಲಾಗ ಸನ್ನೆಗಿಂತ ಕರೆಯಲಾಗ ಬಳಿಗೆ ಬರುವಳು ಚೆನ್ನನೆಂದು ಭ್ರಮಿಸಿ ಚೆನ್ನಿ ಹರುಷಗೊಂಡಳು ಚೆನ್ನನೆಂದು ಭ್ರಮಿಸಿ ಚೆನ್ನಿ ಹರುಷಗೊಂಡಳು ಕಣ್ಣ ತೆರೆದು ನೋಡಲಾಗ ಚೆಲುವ ಕಾಂತನು ಬಣ್ಣ ಬಣ್ಣ ಬದುಕಿನ ಮುದದಿ ತೋದನು ಕಣ್ಣ ತೆರೆದು ನೋಡಲಾಗ ಕಾರ್ಯವನ್ನು ಮಾಡಿ ದುರ್ನೀತಿಗಳು ಈ ಗುರುಜಿ ಓ ಭಾಷೆ ಕೆಟ್ಟನೆ ಅನೆಪೇರ ಕೆಟ್ಟನೆ ಮೂಜಿ ಕಾಸ್ತಾಯ ಎಂತ ದಾನೆ ಅವಿಯ ನಿಂದ ಪಂಡದ ದಾನೆವು ನಿನ್ನ ಬುಡೇತಿನ ಸರಿ ಎಂಚಿನ ಈ ಸರಿ ಮಲ್ಪನೆ ಎಂಚಿನ ಇಂಚ ಮಾತ ಪೂಚಿದೆ ಇಂಚ ಮಾತ ಮೋನೆ ತಗೈತಾರೆ ಮೋನೆ ಗೊಂಡಪ ಎಂಚಿನ ಸಾವು ಸರಿ ಮಲ್ಪನೆ ಪೊಣ್ಣು ಬಂಡ ಎಂಚಿನ ಆನೆ ಪಣ್ಣು ನಂದ ಖಂಡನ ಹಿಡಿದು ಎಂಕ್ಲಾಗ ಎಂಚ ಪಡದು ಗೊತ್ತಿದ್ದೆ ನಿಕ್ಕಾಲಿನ ತಯಾರಿ ಮಾಡ್ತೀನಿ ತಯಾರಿ ಮಲ್ಪುನಿ ಯಾನ ಲೆಕ್ಕ ಪಾಟಿ ಈ ಕೈತಲ ಅಲ್ಪ ಬರೀಟ್ ಕುಲ್ಲದು ಯಾನ ಬಣ್ಣಗನೆ ಸುರುಟು ಮಾರಿ ನಿದ ನೋಡು ಬೊಲ್ನೆ ಹಿಡಿದು ಕುಜಲ್ ಹೋಯ್ತಲಕ ಮಲ್ಪುನಗನೆ ಲೆಕ್ಕ ಪಾಡಿಯೇ ನಿನ್ನ ವಾಸ್ತು ಅತ ನಿನ್ನ ಇಲ್ಲಡೆ ವಾಸ್ತು ಉಂಡೆ ನಿನ್ನ ಇಲ್ಲಡೆ ವಾಸ್ತು ಉಂಡ ಭಾಷೆ ಕಟ್ಟನೆ ಯಾ ಜನ ಮರ ಎಂಕ್ಲ ಬುಕ್ಕ ಸಮಾಜ ಪುದರ ಎತ್ತುಂಡು ಗೊತ್ತುಂಡ ನಿಕ್ಲೆಗೆ ಪುದಾರ್ಥ ನಕಲ್ ಮಲ್ತಿನೆಟ್ ನೆರಿಯರೆ ಒಳ್ಳಿ ನಿಕ್ಲೇನಿ ನಿಕ್ಲೆ ಕೊಲ್ಪಲ ಬಿಸತ್ತಿ ಬಾರ್ದು ಕೇರೋಡು ನಿಕ್ಲು ಮಲ್ಪನ ಅನ್ಯಾಯಗೂ ನಿಕ್ಲೆ ದಾನವ್ಯ ಬಂಡನ ದಾನವ್ಯ ವಂಶ ಕುರ್ಲಾರಿಯಾವು ಏರ್ನ ಕುರ್ಲಾರಿ ಆಪನೆ ಏರ್ನ ಕುರ್ಲಾರಿ ಆಪನೆ ಏರ್ನ ಪನ್ನಾಯನ ಕುರ್ಲಾರಿ ಅಂಡ ಕೆರ್ನ ಏನದಾಯ್ತಾವ್ಯ ಚರ್ಮುರಿ ಆಪುಂಡ ನನ್ನ ಬಗ್ಗೆ ಧೈರ್ಯ ಇತ್ತದೆ ಬತ್ತಿನ ಧೈರ್ಯ ಹೆಂಚಿನ ಧೈರ್ಯ ಮಾರೆ ಇತ್ತಿನ ಕಾಸು ಮಾತ ಸುರುಟು ಬಾಗಲಿಯ ನಿಕ್ಲಿ ಆಳು ಪಡ್ಡೆಗೆ ತರೆಬಾಡು ಈ ಮೂಡಾಯಿಗೆ ತರೆಬಾಡು ಏನ್ ಕಪ್ಪಕಲ್ಲ ಅಂದಕ್ಕೆ ಹೇಗೆ ಮಾರೆ ಬುಕ್ಕ ಮೂಡಾಯಿ ಪಡ್ಡೆ ತರೆಬಾಡ್ದು ಎತ್ತಿನ ಜೋಕಲ ಆಪನಿಂಚ ಐದು ಬುಕ್ಕ ಬಾಗಲಿಯ ಕೋನೇನು ಬಾಗಪ್ಪುಲೇಂದು ಕೋನೇನು ಬಾಗತ್ತಿಂದು ಕೋನೇನು ಬಾಗತ್ತಿಂದ ಜೋಕಲ ಆಪನಿಂಚ ಈ ಜನ ಬಾಗಲು ನಾನು ದುಡ್ಡು ಆಪನ ಪೆಟ್ಟಿ ಅನ್ಕೊಂಡು ಆಪೆ ತಕೊಂಡು ಹಿಡ್ದಿಲ್ಲ ನಿಂಕ್ಲ ಆಪೆ ತಕೊಂಡು ಪೆಟ್ಟಿ ಅದೀನಿ ಇಪೆ ತಕೊಂಡು ಹಿಡ್ದು ಎತ್ತೀನಿ ಕಲ್ವನ ಕ್ಲಾಪೆಗೆ ಬಗ್ಗುದು ಪೆಟ್ಟಿಯನ್ನು ಬತ್ತೊಂಬೋಯ್ರಿ ಇತ್ತಿನ ಮಾತ ನಿನ್ನ ಚಿಗಾಲೆಗಿದೀನಿ ಬೊಲ್ದಂಗಿದ್ದಾಯನ ಭಾಷೆ ಕೆಟ್ಟಿನ ಇಂದೊಂದು ಮಾತ ಎನ್ನೊಂದು ಎನ್ನಂಗಿ ಏನ್ ಪಾಟ್ನ ದುಡ್ಡು ಮಲ್ಪ ನಂಗಿಂದು ಗೊತ್ತುಂಡ ನಿಕ್ ಈ ಒರಿಯೇ ಬರ್ಪುಣ ಮಾರ ಒರಿಯೇ ಬರ್ಪುಣ ಸುಮಾರು ಜನ ಬರ್ಪು ಎಂಚನ ಸುಮಾರು ಜನ ಮಾತಾರಲ್ಲ ಇಂಚನೆತ್ತ ಮಲ್ತೀನಿ ಐಕ್ಯ ಪನ್ಪುನು ಅಂಬಲೆ ನಮ್ಮ ಏಪಲ್ ಉಂಡತ ಇಲ್ಲದ ವಾಸ್ತುನು ತೀರೆ ಬಲ್ಲಿ ಸುರೂಕು ಮನಸ್ಸದ ವಾಸ್ತು ಎಂಚೊಂಡು ತೂವೋಡು ಅಪಗಾನ ನಮ್ಮ ಜೀವನ ಸರಿಯಾಪುಂಡು ಇಲ್ಲದ ವಾಸ್ತು ಬೆರಿ ಬತ್ತೊಂದು ಮೊನ್ನ ನೀನಳೆ ಗತ್ತನ 1000 ಉಲ್ಲ
ಸುರುಕು ನನ್ನಲ್ಲ ಒಂತೆ ಕಲ್ತದು ಪೊರ್ಲುಡೊಂಜಿ ನಾಲ್ದೆ ಅಂತ ಜೀವನನು ಎಡ್ಡೆ ಮಲ್ಪೆರೆ ತುಳಿ ಏರೇರ್ನ ಬಂಜಿಗೆ ಹಾಕದು ಅಲ್ಪ ಇತ್ತಿನ ದುಡ್ಡು ಏರೇರ್ನ ಪುದಾರ್ದ ಆಸ್ತಿ ಮಲ್ತು ಪಾಡ್ನತ್ತು ನಿಕ್ಕಲ ತಿನ್ನಿಯರೆ ಎತ್ತಂದೆ ಪೋವು ಗೊತ್ತುಂಡ ದಾನೆ ಬನ್ನಡ ದಾನೆ ಬನ್ನಡ ಬೊಬ್ಬೆ ಪಾಡ ನಿರೆಗರು ತಕ್ಲೆ ಗೊತ್ತಾಪಡತ್ತು ಊರಿಡಿಕ ಗೊತ್ತಾವಡು ಈ ಬತ್ತಿಗೆಲ್ಲ ತೊಂದರೆ ಬಾಕಿದ ಬರಂದ್ಲಕ ಮಾಡ್ಪಣೆ ದೇಬೇರೆ ದಟ್ಟು ಎಂಕ್ಲ ಪೀದ ಈಡೆ ಬಣ್ಣಗ ಎಂಕ್ಲ ಕಾರ್ಡ್ ತಿನ್ನ ಅಲ್ಪ ಗದ್ದದಿದ್ದು ಬರ್ತದೆ ಇದ್ದಿನ ಐಟೇ ನಿಕ್ಕ ಪುರೆಲ್ತು ಪಾಡ್ದು ನಿನ್ನ ಮರ್ಲತ ನಿನ್ನ ಭಾಷೆ ಕೆಟ್ಟಿನೇ ಮೊನೆ ತೂಪೆ ನಾನೀನಿ ಒಲ್ಪ ಅಲ್ಲ ಈ ಊರುಡು ವಾಸ್ತು ಗೀಸುಂದು ಈ ಭತ್ತನ ಮಗ ಈ ಒಳ್ಳ ಆಂಜಿನ ತೋಜಿನ ನಾಂಡ ಎಂಕ್ಲ ರಡ್ಡು ಜನ ಬರ್ತದೆ ಕಾರ್ ಬತ್ತಿಯರ ಬಗ್ಗದಿ ನಿಕ್ಕ ಬೀಸತ್ವಾಡು ನಮ್ಮ ಪಾತೆರೆ ಪೈ ಸೋಪುನ ಹಕ್ಕಲು ಉಂಡಂಡ ಸೋಪಾವುನ ಹಕ್ಕಲು ಉಪ್ಪು ಸೋಪಾವುನ ಹಿಡ್ದು ಸೋಪುನ ತುದ ಪಾತೆರೆ ನಿಕ್ಕಲು ಸೋಪಾವಲಕ ಪಾತೆರೆ ಬರುತ್ತ ನಿಕ್ಕಲು ಈ ಸಮಯ ಜನ ಎತ್ತು ಕಾಸು ರಡ್ಡು ಮಾಳಿಗೆ ಇಲ್ಲ ಕಟ್ಟಿದ್ದ ಫೋನಕ ದುಡ್ಡು ಫತೋಂಪನಿ ಕೂಡ ನಿಕ್ಲೆಗೆ 3000 ಕೊರಂಡ ಯಾವ ಜತ ಮೂಜಾರೆ ನಾಲ್ಕೇನು ನಾಲ್ಕು ಕಡೆಕ್ಕೆ ಪೋಪ ಕೂಡ ನಿನ್ನ ಡಬ್ಬಿ ನಿನ್ನ ಪತ್ತನ ಮರಲು ಮಾತ ಬಿರಿಪೆ ಕೂಡ ಬರೋಡು ನನ್ನ ಸುರುಕೆ ದುಡ್ಡು ಕೇನು ಆತ ಓ ದೇವರೇ ಯಾನು ದೂರ ಹೊಡೆದು ಬರ್ಪುನು ಬಣ್ಣ ಬತ್ತರಿಕೆ ಎಣ್ಣೆ ಮೈಪುಡ ಬೇತೇನೆ ಕೇನುವ ಕುಂಟುದ ಕೂಡ ಬೇತೇನೆ ಪತ್ತೊಂಪೋಪ ಮೊನೆ ತೂಪ ಕೂಡ ಜಯ ಬನ್ಪ ಉಂಟು ಇಂಚಿನ ನಿಕ್ ವಾಸ್ತು ಫಂತೆ ವಾಸ್ತು ಬೊಕ್ಕ ನಮಲ ಆತಿಯ ಯಾನೀರೆ ಸುರುಕೆ ಬಂತು ಜನ ಬೆಂಚಿನ ಬಂತು ಜನ ಯಾನೀರೆ ಬರಿಯರೆ ಮುಖ್ಯ ಕಾರಣ ಎಂಚಿನ ಆ ಇಂಕ ಮಂಜಲ್ದ ಪೊಡಿ ಬಿರ್ಕಿಲೆ ಮಂಜಲ್ದ ಪೊಡಿ ಬಿರ್ಕುನತ್ ಯಾನೀರೆ ಬತ್ತಿಂದೆ ಈ ಏಪತ್ತುಂಡಲ ಉಂತೊಂದು ಅಲ್ಪ ಪಿರವದ ಕಂಡಿಡೆ ಆಪೆದ ಇಲ್ಲದ ನಿಲ್ಕಂಡ ಏರ ಕಂಡನೆ ಬೆಚ್ಚ ಒಂದ್ ಎಪ್ಪುಂಡ ಈರ್ ದಾಯಿ ಗಂಚೆ ಎನ್ನು ಯಾನ ಆಪೆದಾಯಿನು ಇಲ್ಲದಾಯಿನು ತೂಯಿನ ಅತ್ತಿ ಎಂಕ್ಲಿಗೆ ಮದಿಮೆ ಅದು ಈತ ಸಮಯ ಅಂಡ್ ಜೋಕ್ಲುಂಡೆ ಅಂಚಿ ಇಂಚಿ ಇಲ್ಲದಲ್ಪ ಜೋಕ್ಲು ಗೊಬ್ಬನ ಹೊರತುಡು ಆ ಜೋಕ್ಲು ಗೊಬ್ಬನೇನು ತೂದು ತೆಲ್ತೊಂದಿತ್ತೀನಿ ಯಾನು ಆಯ್ನು ತೂದು ತೆಲಿಪರ ಈರ್ ಏನಡ ಇಜ್ಜಾರ ಈರ್ ಖಂಡನೀಯತೆ ಎನ್ನ ಅಂಚೆ ಈರ ಆತ ಅನುಮಾನಡಿ ಎನ್ನು ಏಪತ್ತುಡಲ ಮೂಲಕುಲೊಂದು ಪರಂಚೊಂದಿಪ್ಪನ ಅವೇ ವಿಷಯನ ಈರ್ ಇಲ್ಲಡ್ ಸರಿ ಇತ್ತದನ್ನ ಎನ್ನ ಬಂಜಿಡೊಂಜಿ ಬಾಲೆ ಆವಂದೆ ಆತ ಬೊಕ್ಕ ಈರನ 24 ಗಂಟೆ ಬಿದಯೇ ಪೊಪ್ಪಾರು ಅವ್ಲು ಬೇಲೆ ಉಂಡು ಮೂಲು ಬೇಲೆ ಉಂಡು ಅಲ್ಪ ಬೇಲೆ ಉಂಡು ಇಂಚನೇ ತಿರುಗಾಟನೆ ಅಂಡು ಒಂಜಿ ದಿನಲ್ಲ ಇಲ್ಲಾಡು ಸರಿ ಇಟ್ಟಿಜ್ಜಾರಿ ಇರು ಯಾನು ಮಲ್ತು ಬಾಡಿನ ಊಲ ಸರಿ ಆಪಿಜಿರೇಗಿ ನಮ್ಮ ಇಲ್ಲಿಂದ ಅತ್ಯ ಪ್ರಪಂಚೋಡು ಸಾಧಾರಣ ನಡಪುನ ವಿಷಯನೇ ಎಂದು ನಮ್ಮ ಇಲ್ಲಲ್ಕುಲೊಂದು ಇಡೀ ದಿನ ಬರಿತೆಲ್ಲದನ ಬಗ್ಗೆ ಯೋಚನೆ ಮಲ್ಪು ನಮ್ಮ ಬಗ್ಗೆ ನಮ್ಮ ಒಂಜಿ ಗಳಿಗೆ ನಮ್ಮ ಇಲ್ಲಲ್ಕುಳದು ಯೋಚನೆ ಮಲ್ತ ನಮ್ಮ ಇಲ್ಲಿ ಏತಿ ಅಡ್ಡಾವಂದೆ ಅವತ್ತಂದಿ ಬೊಕ್ಕ ಬುಡೆದಿನ ಮನಸ್ಸಿಡ್ ದಾದ ಆಲೋಚನೆ ಉಂಡು ಆನ ಮನಸ್ಸಿಡ್ ದಾದ ಬೇನೆ ಉಂಡು ಆತ ಆಲ ಮನಸ್ಸಿಡ್ ದಾದ ಆಸೆ ಉಂಡು ಐನು ಒಂಜಿ ಚೂರಂಡಲ ಕೇನ್ನ ಮನಸ್ಥಿತಿಯ ಕಂಡನಿಗೆ ಬೋಡಿ ಏಪತ್ತುನಲ ಬೇಲೆ ಅಂದ ಆಯಪೋಯಂದಂಡ ಬುಡೆದಿನ ಪರಿಸ್ಥಿತಿ ಇಂಚಾಂಡಂದಾಂಡ ಬೊಕ್ಕ ಆಲ ಸಮಸ್ಯೆಡು ಬೂರ್ವಲು ಉಂಬೆ ಅಂಚನೆ ತಿರ್ಗೊಂದಿಪ್ಪಿ ಬೊಕ್ಕ ಮಾನಸಿಕ ಅದು ಓಪುಂಡು ಗೊತ್ತುಲ ಇದಲ್ಲ ಬೇಜಾರು ಮಲ್ಪೊಡ್ಚಿ ನಂಗೆ ಈ ಜನ ಸರಿಯಾಯಿನ ಪಾಠವನ್ನು ಕಲ್ಪಾಂಡು ಏತಿಲ್ಲಿನ ಲಗಾಡಿ ಮಲ್ತನ ನಮ್ಮ ಇಲ್ಲು ನಂಜಿ ಎಡ್ಡೆ ಆಪನಂಚಿನ ಪಾಠವನ್ನು ನಂಗೆ ಕಲ್ಪಾಂಡು ಬೊಕ್ಕ ಮುಕುಲ್ಲಂಚನೆ ವಾಸ್ತುದಕ್ಲಾದ ಪಡು ಪಂಡಿತೇರ್ ನಕಲಾದ ಪಡು ಜ್ಯೋತಿಷ್ಯರ್ ನಕಲಾದ ಪಡು ಏರ್ಲ ದುಡ್ಡುದ ಪಿರಾವಡೆ ಪೋದು ಏರಿ ಯಾನು ವಾಸ್ತು ಪಂಪೆ ಜ್ಯೋತಿಷ್ಯ ಪಂಪೆ ಬಂದದು ಪೋಪೆನ ಆಯ ಏಪಲ ಇಲ್ಲಿನ ಹಾಲು ಮಲ್ಪನ ತಂದೆ ಇಲ್ಲಿನ ಒಂಜಿ ಮಲ್ಪೆರೆ ತೂಪುಜಿ ಏರು ದುಡ್ಡು ನಿಕಲು ಕೊರ್ನ ಯಾವೊಂದು ಬಂಡದು ಏರು ವಾಸ್ತು ಬನ್ಪೆನ ಜ್ಯೋತಿಷ ಬನ್ನೇರ ಪೋಪೆನ ಆಯ ಲೋಕೋನು ಎಡ್ಡೆ ಮಲ್ಪೆರೆ ಪಿದಾಡ್ನೆ ಎಂದು ನಮ್ಮ ಅರ್ಥ ಮಲ್ತು ನೋಡು ಮಲ್ಲೆಜ್ಜಿ ನಂಗೆ ಎಡ್ಡೆ ಪಾಠ ಕಲ್ಪಯೇ ನಮ್ಮ ಆಯ್ನತ್ ಬೇಗ ಇಲ್ಲಡೆ ಪೋದು ನಮ್ಮ ದುಂಬುದ ಜೀವನದ ಬಗ್ಗೆ ಆಲೋಚನೆ ಕರದಳು ಪರಜು ಪಾಶ ಕುಶಧಾರಗೆ ಹರುಷದಿ ಭಜಕರ ಪುರೆವಗೆ ಉರಗ ಭೂಷಣನ ಕುಮಾರಗ ಜವದನನ ಚರಣ ಕಮಲಕಾರತಿ ಎತ್ತಿರೆ ಮಂಗಳಾರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ಯಕ್ಷತೆಲಿಕೆ